ಮಸ್ತ್ ಜನ ಒಂಜಿ ರಿಕ್ವೆಸ್ಟ್ ಮಂತೊಂದುಲ್ಲೆರ್ ಮ್ಯಾಮ್ ಟ್ವಿನ್ ಫ್ಲೇಮ್ ದ ಪನ್ನೆ ಅಂಚೆನೆ ಒಂಜಿ ಕಾರ್ಮಿಕ್ ಸೈಕಲ್ ದ ಪನ್ನೆ ಪಂಡದು ದೇವೇರು ಫಸ್ಟಿಗೆ ಕಾಂಟ್ರಾಕ್ಟ್ ಮಂತದು ಉಪ್ಪೇರು ಐಡ್ದು ಒಕ್ಕ ಆ ಒಂಜಿ ಅನ್ಪಂಡತ ಒಂದೇ ಆತ್ಮ ಎರಡು ಜೀವ ಪಂಡದು ಒಂಜಿ ಮ್ಯಾಸ್ಕ್ಯುಲಿನ್ ಪಂಡದು ಕೂಡೊಂಜಿ ಫೆಮಿನೈನ್ ಪಂಡದು ನಿಕ್ಲೆಗ್ ಒಂಜಿ ವಸ್ತು ಇಷ್ಟಾಂಡ ಸೇಮ್ ಅವೇ ಒಂಜಿ ಇಷ್ಟ ಅದು ಪುಣ್ ಎದುರ್ದೆಕ್ಲ ನಿಕ್ಲೆಗಿತ್ತೆ ಈ ಮೇಟು ಕೋಪ ಬರ್ತನಾಡ ಅಡೇನೆ ಡಾರ್ಕ್ ನೈಟ್ ಪನ್ಪೇರು ಆ ಉಂದೇಕ ಪೋನ ಕೊಂಡತ್ತ ಕಂಪ್ಲೀಟ್ ಆದ ನಿಕ್ಲೋರ ಸರೆಂಡರ್ ಆಪಾರು ಏಪ ಸರೆಂಡರ್ ಆಪಿನಿ ಸ್ಪಿರಿಚುವಲ್ ಜರ್ನಿಗೆ ಜಪ್ಪೆರೆ ಆತ್ ಟೈಮ್ ಬನ್ನಗ ನಿಕುಲು ಸರೆಂಡರ್ ಆಪಾರು ಸರೆಂಡರ್ ಅನ್ನಗ ನಿಕುಲು ಬಕ್ಕೊಂಜಿ ಅನ್ ಗುಡ್ ನ್ಯೂಸ್ ಪನ್ಪೆ ಅವು ದಾದಂದು ಪನ್ನಗ ಅನು 4th ಯೂಟ್ಯೂಬ್ ಪೇಮೆಂಟ್ ಪತ್ಯಾನ ಒಂದು ಪೇಮೆಂಟ್ ದವನಗ ಖುಷಿತ ವಿಷಯನ guys namaste maate enchellaru saukhyata so welcome back to my youtube channel kudla family vlogs mast jana onji request mantondulleru ma'am twin flame da panne anchene onji karmic cycle da panne pannadu ini only an twin flame da panpe okay da panna long duration ana niklegla bore apunu tuyere aikoskara next the episode today an karmic cycle da panpe karmic cycle da kul battana nikla life enchena apundu ಟ್ವಿನ್ ಫ್ಲೇಮ್ ದಕ್ಲ ಇತ್ತನಾಣ ದಾದಪುರ ಆಪುಣೊಂದು ಪನ್ಪ್ಯಾನ್ ಇನಿ ಓನ್ಲಿ ಟ್ವಿನ್ ಫ್ಲೇಮ್ ದ ಪನ್ಪ್ಯಾನ್ ಅಕ್ಲೇನು ಎಂಚ ಗುರಿತಿಸುನು ಅಕ್ಲ ಸ್ವಭಾವದಾದ ಪೂರ ಇನಿತ ಒಂಜಿ ವ್ಲಾಗ್ ಬರ್ಪುಣ್ಣಿಕ್ಲಿಗೆ ಓಕೆ ಸೊ ಅವೇನು ಪನ್ಪುನ ದುಂಬು ಒಂಜಿ ಪನ್ಪ್ಯಾನು ಒಂಚೂರು ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ ಒಂತೆ ನಾಲೆಜ್ ಪನ್ಪ್ಯಾನ್ ಐತ ಬಗ್ಗೆ ದಾದಂದು ಪನ್ನಗ ಹೆಚ್ಚಿನಕ್ಲಿಗೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ ನಾಲೆಜ್ ಉಪ್ಪುಜಿ ಪಂಡ ಓ ಆಂಡಲ್ ಒಂಜಿ ಸ್ಟೋನ್ ತುಯೇರು ಖುಷಿ ಆಂಡ್ ಮ್ಯಾಮ್ ಎಂಕ ಅವು ಬೋರ್ಡ್ ಪಂಡದು ಫಸ್ಟ್ ಆಫ್ ಆಲ್ ಐತ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ ಬಗ್ಗೆ ನಾಲೆಜ್ ಅಂತೆ ದೆತ್ತೊನ್ನೆ ದಯಪಂಡ ಒಂಜೊಂಜಿ ಪ್ರಾಬ್ಲಮ್ ಒಂಜೊಂಜಿ ಸೊಲ್ಯೂಷನ್ ದ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಎಂಡ ಉಂಡು ಓಕೆ ಸೊ ಹೆಚ್ಚಿನಕ್ಲಿಗೆ ಒಂಜಿ ಕಲರ್ ದ ಸ್ಟೋನ್ ತುಯೇರು ಮ್ಯಾಮ್ ಎಂಕ ಅವು ಇಷ್ಟ ಆನಂದ್ ಪಂಡೇರು ಎಂಕ್ ಮಲ್ಲೇಜ್ ಎಂಕ್ ಎಂಚಲ ಬಿಸ್ನೆಸ್ ಹಾಕೊಂಡು ಎಂಕ್ ಮಾರಲಿ ಓಕೆ ಅವು ಸೆಕೆಂಡರಿ ಮ್ಯಾಟರ್ ಬಟ್ ಐತ ಬಗ್ಗೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ ಬಗ್ಗೆ ಒಂತೆ ನಾಲೆಜ್ ದೆತ್ತೊನ್ನೆ ಆಯ್ ಬಕ್ಕ ನೆಂಕೊಂಜಿ ವಾಟ್ಸಪ್ ಮೆಸೇಜ್ ಬಾಡ್ಲಿ ಬಕ್ಕ ರಡ್ಡನೆ ಪಂಡ ಎನ್ನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಆನ್ಲೈನ್ ಡೂರ ತಿಕ್ಕು ನಿಕ್ಲೆಗ್ ಇಜ್ಜಿಂದ ಪನ್ಪು ಜನ ಅತ್ತನಂಡ ಇಂಚ ಮಾರ್ಕೆಟ್ ಇಡ್ಲ ತಿಕ್ಕು ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಕೆಲವ್ದ ಫೇಕ್ ಬರ್ಪುಂಡು ಕೆಲವ್ದ ಡಮ್ ಇಪ್ಪುಂಡು ಬಕ್ಕ ನಿಕ್ಲೆಗ್ ಕಾಸ್ಟ್ಲಿ ಇಡು ತಿಕ್ಕೆರ್ಲೆ ಯಾವು ಕಮ್ಮಿ ಇಡ್ಲಿ ತಿಕ್ಕೆರೆ ಯಾವು ಓಕೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ 3000 ದಲ್ಲುಂಡು 4000 ದಲ್ಲುಂಡು ಎನ್ನ ಸ್ಟಾರ್ಟಿಂಗ್ ಪ್ರೈಸ್ ಬರ್ಪಿನಿ 650 ಓಕೆ ಸೊ ಕೆಲದಕ್ಕಲು ಎಂಡ ಕಂಪ್ಲೀಟ್ ಡೀಟೇಲ್ ದಿತ್ತನೀರು ಐತ ಪೂರ ಕ್ಲೆನ್ಸಿಂಗ್ ಎಂಚ ಮನ್ಪುನ್ ಮ್ಯಾಮ್ ಬಕ್ಕ ಎಂಚಿನ ಪೂರ ಡೀಟೇಲ್ ದಿತ್ತನೀರು ಐಡ್ದಕ್ಕ ಎಂಕ್ ಬಿಸ್ನೆಸ್ ಕೊರ್ಪುಜರು ಓಕೆ ಅಕಲು ಬೇತೆನೆ ಕಡಿಟು ಮನ್ಪುನು ಐಡ್ದು ನಿಕಲು ಐತ ಬಗ್ಗೆ ಕಂಪ್ಲೀಟ್ ಗೂಗಲ್ ಸರ್ಚ್ ಮಂತು ತೂಲಿ ಐತ ಬಗ್ಗೆ ಡೀಟೇಲ್ಸ್ ದಿತ್ತೊನ್ನೆ ಬಕ್ಕ ನಿಕ್ಲೆಗೆ ಏರೆಗೆ ಬಿಸ್ನೆಸ್ ಕೊರ್ರೆಂಡು ಅಕ್ಲೆಗೆ ಕೊರ್ಲಿ ನೋ ಪ್ರಾಬ್ಲಮ್ ಆಂಡ ಹೊರ ದಾದಾಪುನ್ ಗೊತ್ತನ ಯಾನ್ ಮಸ್ತ್ ಬಿಸಿ ಟುಪ್ಪುಯನು ಓಕೆ ಸೊ ಆಂಡ ಎನ್ನ ಕ್ಲೈಂಟ್ಸ್ ನಕಲು ಎಂಕ್ ಬತ್ತದ ಐತ ಕ್ವೆರೀಸ್ಗೆ ಎನ್ನಗೆ ಎಂಕ್ ಕೊರಡೆ ಆಪುಂಡು ಆಂಡ ಕಂಪ್ಲೀಟ್ ಡೀಟೇಲ್ ದಿತ್ತೊಂದು ಬಕ್ಕ ಆತನ ಸುದ್ದಿ ಪೂಜಿ ದೇಪಣ್ಣ ಗೂಗಲ್ ಪೇ ಅವು ಒಂದು ನಂಬರ್ ಪೂರ ದಿತ್ತೊಂದು ಪೇರ ಐದಕ್ಕ ಸುದ್ದಿ ಪೂಜಿ ಆಂಡ ಅಂಚ ಮನ್ಪೋಚಿ ನಿಕ್ಲೆಗೆ ಸಪೋಸ್ ಬೇತೆ ಕಡೆ ದಿತ್ತೊಂಡೆತ್ತನಾಣ ಗೂಗಲ್ ಸರ್ಚ್ ಮನ್ಪುಲೆ ದಾದೆಕ್ ಒಯ್ಕು ಉಪಯೋಗ ಆಪುಂಡು ಪೂರ ತೂಲಿ ದೇಪಣ್ಣ ಒರಿಯರೇನ ಒಂಜೊಂಜಿ ರೇಟ್ ಉಪ್ಪುಂಡು ಎನ್ನ 650 ದಾಯಗಂದ ಪನ್ನಗ ಯಾನ್ ಕ್ಲೆನ್ಸಿಂಗ್ ಎಂಚ ಮನ್ಪುನ್ ಪಂದು ಕೊರ್ಪೆ ಆಕ್ಟಿವೇಟ್ ಎಂಚ ಮಂತು ಪಂದು ಕೊರ್ಪೆನು ಬಕ್ಕ ಐತೊಟ್ಟಿಗೆ ಯಾನ್ ಒಂಜಿ ಸ್ವಿಚ್ ಬೋರ್ಡ್ಲ ಕೊರ್ಪೆ ಸ್ವಿಚ್ ಬೋರ್ಡ್ಲ ಕೊರ್ಪೆ ಸೊ ಎನ್ನ 650 ಉಪ್ಪುಂಡು ಚಾರ್ಜ್ ಓಕೆ ಬಕ್ಕ ರಡ್ಡನೆ ಪಂಡ ಯಾನ್ ಅವೇನು ಬಾಂಬೆ ಹಿಡ್ದು ತರ್ಪವನು ಓಕೆ ಐಡ್ದಕ್ಕ ನಿಕ್ಲ ಅಡ್ರೆಸ್ಗೆ ಅವು ಅಮೆಜಾನ್ ಮುಖಾಂತರವಾದ ನಿಕ್ಲೆಗ್ ಪಾರ್ಸೆಲ್ ಬರ್ಪಿನಿ ಎನ್ನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಸೊ ನಿಕುಲು ಎಂಕ್ ಕ್ಯಾಶ್ ಫಸ್ಟ್ಗೆ ಕೊರೋಡ ಆಪುಂಡು ಐಡ್ದ ಬಕ್ಕ ನಿಕ್ಲಿಗ್ ಏಪ ಆರ್ಡರ್ ಕೊರಿಯರ್ ಅಲ್ಪರ್ದು ಕರೆಕ್ಟ್ ಆಜಿ ದಿನ ಅಡ್ದ ಬಕ್ಕ ನಿಕ್ಲ ಅಡ್ರೆಸ್ಗೆ ಡೆಲಿವರ್ ಆಪುಂಡಿ ಎತೋ ಜನ ಎಂಡ ಐಟ್ ರಿಸಲ್ಟ್ ಬೈದಿನಕುಲು ಒಂಜೊಂಜಿ ಫ್ಯಾಮಿಲಿ ದಕಲು ನಾಲ್ ಐನೇನು ದೆತೊಂದಿರು ಓಕೆ ಸೊ ಅಕ್ಲಿಗ್ ರಿಸಲ್ಟ್ ಬತ್ತಿನೆಟ್ ದಯಪಂಡ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಅಕಲು ಪರ್ಚೇಸ್ ಮನ್ಪನಗೆ ಯಾನ್ ಐಕ್ ಅಕಲ್ನ ಪ್ರಾಬ್ಲಮ್ ಫಸ್ಟ್ ಕೇನು ಎಂದಾದ ಪ್ರಾಬ್ಲಮ್ ಪಂಡದು ಐಡ್ದ ಐಕ್ ತಕ್ಕ ಸೊಲ್ಯೂಷನ್ ಸ್ವಿಚ್ ಬೋರ್ಡ್ ಅನ್ ಕೊರ್ಪೆ ಸೊ ಎತೋ ಜನ ರಿಸಲ್ಟ್ ಬೈದಿನಕಲು ಎಂಕ್ ಒಂಜೆ ಫ್ಯಾಮಿಲಿ ದಕಲು ನಾಲ್ ಬಿಸ್ನೆಸ್ ಕೊರ್ಪೇರು ಅಂಚಾದ ಉಪ್ಪುನಾಗ ಎನ್ನ ರೇಟ್ ಅಂಚೆನೆ ಉಪ್ಪುನು 650 ಉಪ್ಪುನು ಕೆಲದಕ್ಕೆ ಪನ್ಪೇರು ಕೆಲದ ಕಡೆ ಕಮ್ಮಿ ಉಪ್ಪುನು ಪಂಡದು ಕಮ್ಮಿ ಪುನ ಕಮ್ಮಿದದೆ ತೊನ್ನೆ ನೋ ಪ್ರಾಬ್ಲಮ್ ಓಕೆ ಬಟ್ ಎನ್ನ ಯಾನ್ ಪನ್ಪುನ ಪನ್ನೋಡತ 650 ಪಂಡ ಎನ್ನ ಯಾನ್ ಪಂದು ಕೊರ್ಪೆನ್ ಕ್ಲೆನ್ಸಿಂಗ್ ಎಂಚ ಮನ್ಪುನು ಆಕ್ಟಿವೇಟ್ ಎಂಚ ಮನ್ಪುನು ಏತು ಪೊರ್ತು ಕೈಟ್ ಪಾಡ್ರೆಪ್ಪುನು ದಾದ ಅನಗದ ದೀಯರ ಬಲ್ಲಿ ವಾ ಕೈಕ್ ಪಾಡೋಡು ವಾ ಕೈಕ್ ಪಾಡ್ರೆ ಬಲ್ಲಿಂದ ಕಂಪ್ಲೀಟ್ ಆದ ಡೀಟೇಲ್ ಪನ್ಪೆ ಸೊ ಎನ್ನಲ ಒಂಜಿ ಕನ್ಸಲ್ಟೇಷನ್ ಫೀಸ್ ಐಟು ಉಪ್ಪುಣೆ ಸೊ 650 ಉಪ್ಪುನು
ಕೆಲವುದ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಎಟ್ಟೆ ಪವರ್ ದೊಪ್ಪುನು ಐಕೊಂತ ರೇಟ್ ಜಾಸ್ತಿ ಇಪ್ಪುನು 850 ಉಪ್ಪುನು ಬಟ್ ಐಡ್ದು ಮಿತ್ತು ಎನ್ನ ರೇಟ್ ಉಪ್ಪುಜಿ ಓಕೆ 850 ಕೆಲವುದ ಬ್ರೇಸ್ಲೆಟ್ಗೆ 850 ಉಪ್ಪುನು ಕೆಲವುದ 650 ಉಪ್ಪುನು ಐಡ್ದು ಮಿತ್ತು ಎನ್ನ ಚಾರ್ಜ್ ಮನ್ಪುಜಾನು ದಯಪಣ್ಣ ಒಂಜಿ ಉದಾಹರಣೆ ಕೊರ್ಪಾನು ಇಂಕೊಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಒಂಜಿ ಪುಂಜು ಫಸ್ಟ್ ಎಂಕ್ ರೆಫರ್ ಮಂತನು ಮೇಡಮ್ ಎಂಡ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಸೆಲ್ಲಿಂಗ್ ಉಂಡು ಇರ್ದೇತೋನು ಹೊರಪಣ್ಣದು ರೇಟ್ ಐತಂದಕ್ಕೆ ಎಂಡೆ 1600 ಪಂಡಿರು ಗೊತ್ತಾಂಡ ಅವು ಎನ್ನ ಆ ಪುಂಜು ಎನ್ನ ಸಬ್ಸ್ಕ್ರೈಬರ್ ಆದಿತ್ತಿನ ಫಸ್ಟ್ಗೆ ಸೊ ಯಾನು 1600 ಪಂಡ ತುಲೆ ಆ ಪೊಂಜೆಲ್ಲ ಪಂಡಿರು ಬಾಂಬೆಡ್ದು ತರ್ಪೋನ್ ಅಂಚೆ ಇಂಚೆ ಪಂಡದು ಓಕೆ ಸೊ ಎಸ್ ನಮ್ಮ ನೆಟ್ಟಿ ತಿಕ್ಕು ಜವು ಬಾಂಬೆಡ್ದು ತರ್ಪೋಡ ಆಪುಂಡು ಐಡ್ದಾಗ ತರ್ಪದು ಯಾಂಕ್ಲು ಅಮೆಝಾನ್ ಮುಖಾಂತರ ನಿನ್ ಮನ್ಪುನು ಸೊ ನಿಕ್ಲೆಡೆ ಯಾನು ಫಸ್ಟ್ಗೆ ಪನ್ಪಿನ ಯಾನು ಫಸ್ಟ್ಗೆ ಗೂಗಲ್ ಪೇ ಕ್ಯಾಶ್ ಆನ್ ಡೆಲಿವರಿ ಇಜ್ಜಿ ಫಸ್ಟ್ಗೆ ನಿಕುಲ್ ಪೇ ಮಂತದ ಮನ್ ಪೊಡಾಪುಂಡು ದೇಪಣ ಯಾನು ಆರ್ಡರ್ ಕೊಡ್ದು ತರ್ಪೋನು ಓಕೆ ಐಡ್ದಾಗ ಅಮೆಝಾನ್ ಮುಖಾಂತರವಾದ ನಿಕ್ಲೆಗೆ ಡೆಲಿವರಿ ಆಪಿನಿ ಸೊ ಎತೋ ಜನ ಐಡ್ದಾಗ ಏನು ಸ್ಕ್ರೀನ್ ಶಾಟ್ಲಕ್ಕೆ ಏನು ದೇಪಣ ಮಸ್ತ್ ಜನ ಕ್ಲೈಂಟ್ಸ್ ಕ್ಲೈಂಕ್ ಆರ್ಡರ್ ಬರೋದು ಪುಂಡು ಏರೇರು ಕಡ ಪುಡ್ದು ಇರೋದು ಗೊತ್ತಾಪುಜಿ ವಾವ ರೇಟ್ದ ಪಣ ಟ್ರಾನ್ಸಾಕ್ಷನ್ ಅಂಚಿನ ಅವನು ಪುಂಡು ಸೊ ಯಾನು ಸ್ಕ್ರೀನ್ ಶಾಟ್ ಕಡಪುರೆ ಪ್ರತಿ ಎರಡರ್ ಪಂದು ಯಾನು ಅಂಚ ನಿಕುಲು ಫಸ್ಟ್ ಆರ್ಡರ್ ಮಂತನಾಡ ಕರೆಕ್ಟ್ 6 ಡೇಸ್ ಆನಾಗ ನಿಕ್ಲಿಗೆ ಡೆಲಿವರಿ ಆಪುಂಡು ಓಕೆ ರಡ್ಡನೆ ಪಂಡ ನಂಬರ್ ಓವೋ ಕೊರ್ನಾಡ ಅಕಲು 3 ಸಲ ಅಟೆಂಪ್ಟ್ ಮನ್ಪಿರ ಡೆಲಿವರಿ ಬಾಯ್ಸ್ ನಕಲು 3 ಸಲ ಕಾಲ್ ದೆತ್ತುಜಿನಾಡ ರಿಟರ್ನ್ ಎಂಕೆ ಬರ್ಪುಂಡು ಎನ್ನ ಪ್ರಾಡಕ್ಟ್ ರಿಟರ್ನ್ ಎಂಕೆ ಬರ್ಪುನು ಎಂಕ ನೋಟಿಫಿಕೇಶನ್ ಬರ್ಪುನು ಸೊ ಕೊರ್ನಾಗ ಅಡ್ರೆಸ್ ಎಲ್ಲ ಕರೆಕ್ಟ್ ಬ್ರೇಸ್ಲೆಟ್ ಸೆಲ್ಲಿಂಗ್ ಆಲ್ ಓವರ್ ಇಂಡಿಯಾ ಉಂಡು ಓಲ್ಲ ಪೋಪುಂಡು ಸೊ ಕೊರ್ನಾಗ ಕರೆಕ್ಟ್ ಅಡ್ರೆಸ್ ಕೊರ್ಲಿ ಅತ್ತನಣ್ಣ ನಿಕ್ಲು ಒಲ್ಪಾಂಡಲ್ ಒಂಜಿ ಶಾಪ ಕ್ಲಿನಿಕ್ ಅಲ್ಪದ ಏರ ಪಂಡ ಅಲ್ಪದ ಅಡ್ರೆಸ್ ಎಲ್ಲ ಕೊರ್ನ ಆ ಅಡ್ರೆಸ್ಗಂತೂ ರೀಚ್ ಆಪುಂಡು ಕರೆಕ್ಟ್ ಅಡ್ರೆಸ್ ಕೊರ್ನ ಪಿನ್ ಕೋಡ್ಲ ಬೋರ್ಡ್ ಎಂಕ್ ಲ್ಯಾಂಡ್ ಮಾರ್ಕ್ಲ ಬೋರ್ಡ್ ಆಪುಂಡು ದೇಪಂಡ ಇತ್ತೆ ಒಂಜಿ ಅಡ್ರೆಸ್ ಕೊರಿಯರು ಫಾರ್ ಎಕ್ಸಾಂಪಲ್ ಇತ್ತೆ ಕ್ಲಿನಿಕ್ ಉಂಡ ಸೈಡ್ ಹಾಸ್ಪಿಟಲ್ ಉಂಡ ಅಂಚ ಪಣ್ಣಾಡ ನಿಕ್ಲಿಗೆ ಅವೇ ಎಕ್ಸಾಕ್ಟ್ ಪ್ಲೇಸ್ಗೆ ಪೋಪುಂಡು ಅಂಚ ತುಲೆಂಡ ಮಾತ ಟೈಪ್ದ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಉಂಡು ಸೆಲ್ಲಿಂಗ್ ಸೊ ಒಂಜೊಂಜಿ ಪ್ರಾಬ್ಲಮ್ ಒಂಜೊಂಜಿ ಟೈಪ್ದು ಉಂಡು ಮುರಣಿ ಪಂಡೆತ ರೋಸ್ ಕಾಟ್ಸ್ದ ನೆತ್ತಲ ಬಗ್ಗೆ ಅನ್ ಪಂಡೆ ಆಲ್ರೆಡಿ ಡೀಟೇಲ್ ಕೊಡ್ತೆ ಸೆಲ್ಫ್ ಲವ್ ಎಂಕ್ ಸೆಲ್ಫ್ ಲವ್ ದೇತೊಂದಿ ನಾನು ಅಂಚೆನೆ ಕಣನಿ ಬಡ್ದಿ ಕೋಪ ಆದಿತ್ತನಾಡ ಅಕ್ಲ ಮನಸ್ಸಾಪೈತನಾಡ ರಾಜ್ಯರೆ ಸೆಲ್ಫ್ ಲವ್ ಬಕ BP ಕಂಟ್ರೋಲ್ ಬರ್ಪುನೆಟ್ ಮಸ್ತ್ ಡೀಟೇಲ್ಸ್ ಏನೋ ಆಲ್ರೆಡಿ ಎನ್ನ ಒಂಜಿ ಶಾರ್ಟ್ಸ್ ಡೀಟೇಲ್ ಪಾಡ್ದೆ ಸೊ ಎರೆಗಾಂಡಲ ಬೋಡಿತಿನಾಂಡ ತುಲೆ ಎನ್ನ ವಾಟ್ಸಪ್ ನಂಬರ್ ಕೊರ್ದು ನೆಟೆ ಬತ್ತದು ಎಂಕ್ ಮೆಸೇಜ್ ಪಾಡ್ಲೆ ಬಕ ಆರ್ಡರ್ ಕೊರಲಿ ಓಕೆ ಅಂಚ ಬಕ ಕೆಲದಕ್ಕಲು ಪನೊಂದಿತ್ತೀರಿ ಏತಲ ಪಾಡಲಿ ಅಂದ ಎಸ್ ಏತಲ ಪಾಡಲಿ ಕೈಟ್ ಏತಲ ಪಾಡಲಿ ತುಲೆ ಎನ್ನ ಒಂದು ಕಟ್ಟಿಲ್ ದಪ್ಪೆನ ಒಂಜಿ ಕಪ್ಪದ ಕಾಜಿಂಡು ದಯಪಂಡ ನಿಕ್ಲಿಗೆ ನಂಗೆ ಪಂದಿತ್ತ ಎನ್ನ ಕೈಟ್ ದೃಷ್ಟಿದ ಪಾಡ್ನಾಗ ಪೂರ ತಾಳ್ದು ಪೋಂದಿತ್ತು ಪಂಡದ ಇತ್ತೆ ಅನ್ ಕ್ಲೆನ್ಸಿಂಗ್ ಮಂತೊಂದಿತ್ತೆ ರಾಕ್ ಸಾಲ್ಟ್ ಪೂರ ಪಾಡ್ದು ಎನ್ ಮೀಯೊಂದುಲ್ಲೆ ನೆಟೆಯನ್ನ ಎವೆಲ ಇದಿತ್ತನು ಐಡ್ದಕ್ಕ ಎನ್ನ ಒಂಜಿ ಬಾಬನ ಒಂಜಿ ನೂಲಿತ್ತನು ಅವಲ ತಾಳ್ದು ಪೋತುನು ಅಪಕಂಡ ನಿಕುಲ್ ಎನ್ನಲ್ಲಿ ಕಣ್ಣ ದೃಷ್ಟಿ ಏತುಪ್ಪು ಪಂಡದು ಪಂಡ ಎವಿಲ್ಲ ನಜರ್ ಆ ತುಂಡೆಂಕ್ ಓಕೆ ಸೊ ಕೈ ಬಯ್ಯನಗ ಕೈಕಾರ್ ಒಯ್ಪುನು 10 ಇಂಚ ಪುರ ಹೈವೇ ಉಂಡೆಂಕ್ ಕಣ್ಣ ದೃಷ್ಟಿ ಅಂಚಾದ ಎನ್ನ ಕೈಟ್ ಪಾಡ್ನ ಒವೇ ಒಂಜಿ ಒಂದು ಒರಿಯುಜಿ ಆಂಡ ಎನ್ನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಪೈರೇಟ್ ಸ್ಟೋನ್ ಉಂಡು ಎವಿಲ ಈಗ ಮಸ್ತ್ ಒಂದು ಆಪುಂಡು ಹೆಲ್ಪ್ ಆಪುಂಡು ಟೈಗರ್ ಐ ಉಂಡು ಪೈರೇಟ್ ಸ್ಟೋನ್ ಉಂಡು ಸೊ ಒಂದು ಕಣ್ಣ ದೃಷ್ಟಿ ಇತ್ತಿನಾಂಡ ಒಂದೇಟೆ ಎಂಕ್ ಏರ್ ದಾದ ಮಂತನಲ್ಲ ಎಂಕುಂದು ಅನ್ಪುಜಿ ದಯಪಂಡ ಏನನ್ ಪ್ರೊಟೆಕ್ಟ್ ಮನ್ಪೆರನ್ನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಉಂಡು ಸೊ ಏರೆಗಾಂಡದ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಬೋಡಿತಿನಾಂಡ ಎಂಕ್ ಒಂಜಿ ನಂಬರ್ಗೆ ಬರ್ತದ ಆರ್ಡರ್ ಕೊರಲಿ ಓಕೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ ಕ್ಲಿಯರ್ ಅಂಡ್ ರಡ್ಡನೆ ಇಂತೆ ಎತೋ ಜನಕ್ಕೆ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಉಪ್ಪುಂಡು ನೆಟ್ ಕಮೆಂಟ್ಸ್ ಪನೇರ ಅವಂದೆ ಎತೋ ಜನಕ್ಕೆ ಮಸ್ತ್ ಫಿನಾನ್ಷಿಯಲಿ ಪ್ರಾಬ್ಲಮ್ ಉಪ್ಪುಂಡು ಹೆಲ್ತ್ ಇಶ್ಯೂ ಉಪ್ಪುಂಡು ಬಕ್ಕ ಪ್ರಪೋಸಲ್ ಬರಂದಿನಕ್ಲಿ ಇಂಚೆ ದಾದಾಂಡಲ್ ಒಂಜಿ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಇತ್ತನಾಡ ಎನ್ನ ತುಲೆ ನಂಬರ್ ಫಸ್ಟ್ಗೆ ಕೊಡ್ತುಲ್ಲಾನು ಅಲ್ಪ ಬತ್ತದ ಎಂಕ್ ಮೆಸೇಜ್ ಪಾಡ್ಲೆ ಸೊ ನಿಕ್ಲೆಗೆ ಏನು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಸ್ಪೆಲ್ ಸ್ವಿಚ್ ಕೋಡ್ ಕೊರ್ಪೆನ್ ಎನ್ನ ಚಾರ್ಜ್ ಈತ್ ಪಂಡದುಂಡು ಆತ್ ಚಾರ್ಜ್ ಯಾನ್ ಕನ್ಸಲ್ಟೇಷನ್ ಫೀಸ್ ಅದು ದೆತೊನ್ವೇನೆ ಸೊ ಏರೆಗಾಂಡಲ ಬೋಡಿತಿನಾಂಡ ಪಲ್ನೆ ಏರೆಗ್ಲ ಬಕ್ಕ ಕ್ರಿಸ್ಟಲ್ ದಲಂಚಿನೆ ಯಾನ್ ಎನ್ನ ಧರ್ಮ ಯಾನ್ ಅಡ್ವರ್ಟೈಸ್ ಪಾಡ್ವೆ ಐಡ್ದಕ ಉನ್ಮನ್ಪೇನು ಬಕ ದೆತ್ತೊನ್ನ ಬುಟ್ಪುನ ಸೆಕೆಂಡರಿ ಆಂಡ ಒಂಜಿ ಕರೆಕ್ಟ್ ಐತ ಡೀಟೇಲ್ಸ್ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ ನಾಲೆಜ್ ದೆತ್ತೊಂದೆ ಬಲ್ಲೆ ಅಪಗ ಎಂಕಲು ಅಂತ ಈಸಿ ಅಪ್ ನಿಕ್ಲಿಗೆ ಪಂದು ಕೊರ್ರಿ ಓಕೆ ಅಂಚ ಸೊ ಏತ್ ಜನ ಎಂಡ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದೆತ್ತೊಂದ್ರ ಹಾಕ್ಲೆ ಮಾತೆರೆಗ್ಲ ದಿಲ್ಸೆ ಧನ್ಯವಾದ ಮಸ್ತ್ ಜನ ಎಂಡ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದೆತ್ತೊಂದೇರು ಸೊ ಅಕ್ಲಿಗೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದೆತ್ತೊಂದ ಆಯ್ಬಕ ಅಕ್ಲ ಲೈಫ್ ಡೈನ ಚೇಂಜಸ್ ಲೈ ತೋ ಜನ ಎಂಕ್ ಕಮೆಂಟ್ಸ್ ಮುಖಾಂತರ ಪಂತಿರು ಅಕ್ಲ ಎಡ್ಡೆ ಫೀಡ್ಬ್ಯಾಕ್ ನಾನು ಎನ್ನ ಒಂಜಿ ಕಮ್ಯುನಿಟಿ ಪೋಸ್ಟ್ ಸ್ಕ್ರೀನ್ ಶಾಟ್ ದೆತ್ತದು ಪಾಡ್ದೆ ಅಂಚೆನೆ ಎಂಡ್ ಏತ್ ಜನ ಕೋರ್ಸ್ ದೆತ್ತೊಂದಿರ ಅಕ್ಲೆಗ್ಲ ಎಡ್ಡೆ ರಿಸಲ್ಟ್ ಬೈದಿನ ಅದ್ಭುತ ಪವರ್ಡ್ ಆಯ್ನ ಪೂರ ಎನ್ನ ಬ್ಲಾಗ್ ಪಾಡ್ದೆನ ಸೊ ನಿಕ್ಲಿಗ ಅವೇನು ತೂವಲಿ ಓಕೆ ಸೊ ಲೆಟ್ ಸ್ಟಾರ್ಟ್ ಇತ್ತೆ ಟ್ವಿನ್ ಫ್ಲೇಮ್ ದ ಬಗ್ಗೆ ಅನ್ನು ಪನ್ಪೆನು ಸೊ ಮಸ್ತ್ ಜನಕ್ಕೆ ಕ್ಯೂರಿಯಾಸಿಟಿ ಉಂಡು ಟ್ವಿನ್ ಫ್ಲೇಮ್ ಪಂಡದಾದ ಎಂಕ್ಲೆಗೆ ಟ್ವಿನ್ ಫ್ಲೇಮ್ ತಿಕ್ಕದುಂಡ ಪಂಡದು ಟ್ವಿನ್ ಫ್ಲೇಮ್ ಅಕ್ಲೇನು ಕಂಡುಡುಕು ನೆಂಚ ಪಂಡದು ತುಲೆ ಇತ್ತೆ ಅನ್ ಪನ್ಪೆ ಟ್ವಿನ್ ಫ್ಲೇಮ್ ಪಂಡ
ಒಂಜಿ ಆತ್ಮ ರಡ್ಡ್ ಜೀವ. ಓಕೆ, ಒಂಜಿ ಆತ್ಮ ರಡ್ಡ್ ಜೀವ. ನಮ್ಮ ಈ ಒಂಜಿ ಜೀವ ಎಂಕ್ ಪನ್ನಗನೆ ಮೇ ಒಂಥರ ಗೂಸ್ ಬಂಪ್ಸ್ ಬರೋದುಂಡು. ಈ ಒಂಜಿ ಕಾನ್ಸೆಪ್ಟ್ ಮಸ್ತ್ ಇಷ್ಟಲ್ಲ ಎಂಕ್. ನಾನು ಎಪ್ಪೋದಿಂಚಿ ಪನೋಡೊಂದಿತ್ತೀನಿ ಇನ್ನಿ ಪನೊಂದಿಲ್ಲ. ಸೊ ನಮ್ಮ ಈ ಜನ್ಮ ಉಂಡತ, ಈ ಜನ್ಮ ಫಸ್ಟ್ಗೆ ಕಾಂಟ್ರಾಕ್ಟ್ ಆದೊಪ್ಪುಂಡು. ಏರಿಗೆ ಕಾಂಟ್ರಾಕ್ಟ್ ಆದೊಪ್ಪುಂಡು. ದೇವೇರು ಫಸ್ಟೇ ನಮ್ಮ ಕಾಂಟ್ರಾಕ್ಟ್ ಬೇಸ್ಡ್ ನಮ್ಮ ಲೈಫ್. ಓಕೆ, ನಮ್ಮ ಈ ಕಾಂಟ್ರಾಕ್ಟ್ ಬೇಸ್ಡ್ ಲೈಫ್ಡ್ ನಮಕ್ ಒಂಜಿ ಫಸ್ಟಿಗೆ ಅರೆದುಪ್ಪೇರು ಇಂಚೆಂಚಾಪುಣಂದು ನಮ್ಮ ಈ ಒಂಜಿ ಜನ್ಮ ಉಂಡತ. ಯಾನ್ ಪ್ರತಿ ಸಲ ಯಾನ್ ನಿಕ್ಲೆಗ್ಲ ಪಂದುಪ್ಪೇನು ಕೋಪ ಸಹಜನೆ, ಮನುಷ್ಯ ಪನಿಬಗ ಕೋಪ ಸಹಜನೆ ಉಪ್ಪುಂಡು. ಆಂಡ ಎಡ್ಡೆ ಮನಸ್ಸು ದೀವೋಡು ಎಡ್ಡೆ ಕಾರ್ಯ ಮಂತೊಂದು ಪೋಡು. ಎಡ್ಡೆ ಕಾರ್ಯ ಮಂತೊಂದು ಪೋನಾಗ ನಿಕ್ಲೆಗ್ ನಿಕ್ಲ ಲೈಫ್ ಆಪಿನಂಚಿನ ಬದಲಾವಣೆ, ನಿಕ್ಲ ಲೈಫ್ ಆಪಿನಂಚಿನ ಚೇಂಜಸ್, ನಿಕ್ಲ ಲೈಫ್ ಆಪಿನಂಚಿನ ಅನಿರೀಕ್ಷಿತ ಬದಲಾವಣೆ ನಿಕ್ಲೆಗ್ ತೋಜೊಂದು ಬರ್ಪುಂಡು. ಓಕೆ, ಸೊ ಐತ ಕಾನ್ಸೆಪ್ಟ್ ಏನು ನೆಕ್ಸ್ಟ್ ಪನೊಂದೆ ಪೊಪ್ಪೆ. ಸೊ ಈ ನಮ್ಮ ಜನ್ಮ ಉಂಡತ, ಈ ನಮ್ಮ ಜನ್ಮ ದೇವೇರು ಫಸ್ಟಿಗೆ ಕಾಂಟ್ರಾಕ್ಟ್ ಮಂತದುಪ್ಪೇರು. ಐಡ್ದು ಒಕ್ಕ ಆ ಒಂಜಿ ಅನ್ಪಂಡತ ಒಂದೇ ಆತ್ಮ ಎರಡು ಜೀವ ಪಂಡದು. ಒಂಜಿ ಮೆಸ್ಕ್ಯುಲಿನ್ ಪಂಡದು ಕೂಡೊಂಜಿ ಫೆಮಿನೈನ್ ಪಂಡದು. ಪಂಡ ಪುಲ್ಲಿಂಗ ಸ್ತ್ರೀಲಿಂಗ ಪಂಡದು ರಡ್ಡ್ ಲಿಂಗ ಉಪ್ಪುಂಡು. ಓಕೆ, ಅವು ಡಿವೈಡ್ ಆದ ಉಪ್ಪುಂಡು. ಕೆಲದಕ್ ನೆಟ್ಟು ಪುಂಜೋಲ್ ನೆಟ್ಟು ಮೆಸ್ಕ್ಯುಲಿನ್ ಸ್ವಭಾವ ಉಪ್ಪುಂಡು. ಪುಲ್ಲಿಂಗ ಪಂಡ ಟಾಮ್ ಬಾಯಿ ಇಲ್ಲಕ ಉಪ್ಪು ಇರಕಲು. ಓಕೆ, ಆಣುಲ್ ನೆಟ್ಟು ಆ ಒಂಜಿ ಫೆಮಿನೈನ್ ಸ್ವಭಾವ ಉಪ್ಪುಂಡು. ಆಣುಲ್ ಆದಿತ್ತು ನಾಡಲ್ಲ ಅಕಲ ಆ ಒಂಜಿ ಸ್ವಭಾವ ಸೆನ್ಸಿಟಿವ್ ಪೂರ ಫೆಮಿನೈನ್ ಆದುಪ್ಪುಂಡು ಕ್ಯಾರೆಕ್ಟರ್. ಓಕೆ, ಸೊ ಅಂಚ ರಡ್ಡ್ ಜೀವ ಆದುಪ್ಪುಂಡು. ಆತ್ಮ ಒಂಜಿ ಅಕಲ. ಓಕೆ, ಮಿರರ್ ಆದುಪ್ಪು ಇರಕಲು. ಮಿರರ್ ಪಂಡ ಕನ್ನಡಿದಲಕನೆ ಇತ್ತೆ ಯಾನ್ ಇಂಚಿ ಎನ್ನ ಇಂಚ ಸ್ವಭಾವ ಉಪ್ಪುಂಡು. ಸೇಮ್ ಅವೇ ಟೈಪ್ಡು ಎದುರ್ದಕಲನ ಉಪ್ಪುಂಡು. ಐಕ್ ಪನ್ಪಿನ್ ಟ್ವಿನ್ ಫ್ಲೇಮ್ ಅಂದು. ಈ ಟ್ವಿನ್ ಫ್ಲೇಮ್ ನಕಲು ಒಲ್ಪ ಒಪ್ಪೇರು ಒಂದೊಂಜಿ ಕ್ವಶ್ಚನ್. ಓಕೆ, ಸೊ ಟ್ವಿನ್ ಫ್ಲೇಮ್ ದ ಫಸ್ಟ್ ಏನ್ ಪನ್ಪೇನ್ ಇತ್ತೆ ಟ್ವಿನ್ ಫ್ಲೇಮ್ ಪಂಡ ಇತ್ತೆ ನಿಕ್ಲ ಒಂಜಿ ವಿಷಯ ಒಂಜಿ ಇಂಟ್ರೆಸ್ಟ್ ಉಪ್ಪುಂಡು. ಸೇಮ್ ಅವೇ ಟೈಪ್ ದ ಇಂಟ್ರೆಸ್ಟ್ ಎದುರ್ದ ಪರ್ಸನ್ಗಳು ಒಪ್ಪುಂಡು. ಏರೆಗ್ ನಿಕ್ಲ ಟ್ವಿನ್ ಫ್ಲೇಮ್ಗ್ ನಿಕ್ಲ ಟ್ವಿನ್ ಫ್ಲೇಮ್ ನಿಕ್ಲೆಡ್ದು ಎಲ್ಲಿ ಒಪ್ಪೇರ್ಲೆ ಯಾವು ಅತ್ತು ನಾಡ ನಿಕ್ಲೆಡ್ದು ಮಲ್ಲ ಒಪ್ಪೇರ್ಲೆ ಯಾವು. ಓಕೆ, ಆಂಡ ನಿಕ್ಲ ಒಂಜಿ ಆಶೆ ಆಕಾಂಕ್ಷೆ ಪ್ರತಿ ಒಂಜಿ ನೇಚರ್ ಗುಣ ಸ್ವಭಾವ ಪೂರ ಪ್ರತಿ ಒಂಜಿ ಪ್ರತಿರೂಪ ಎದುರ್ದೆಕ್ಲ ಒಪ್ಪುಂಡು. ಏರೆಗ್ ನಿಕ್ಲ ಟ್ವಿನ್ ಫ್ಲೇಮ್ಗ್ ನಿಕ್ಲೆಗ್ ಒಂಜಿ ವಸ್ತು ಇಷ್ಟಾಂಡ ಸೇಮ್ ಅವೇ ಒಂಜಿ ಇಷ್ಟ ಆದುಪ್ಪುಂಡು ಎದುರ್ದೆಕ್ಲ. ನಿಕ್ಲೆಗಿತ್ತೆ ಈ ಮೇಟು ಕೋಪ ಬತ್ತನಾಂಡ ಅವೇ ಟೈಪ್ಡು ಎದುರ್ದೆಕ್ಲ ಕೋಪ ಬರ್ಪುಂಡಿ ಸಹಜನೆ. ನಿಕ್ಲೆಗ್ ಫಾರ್ ಎಕ್ಸಾಂಪಲ್ ನಿಕ್ಲೆಗಿತ್ತೆ ರೈಟ್ ಸೈಡ್ ಮಚ್ಚೆತ್ತನಾಂಡ ನಿಕ್ಲ ಟ್ವಿನ್ ಫ್ಲೇಮ್ಗ್ ಲೆಫ್ಟ್ ಸೈಡ್ ಮಚ್ಚೆಪ್ಪುಂಡು. ನಿಕ್ಲೆಗ್ ರೈಟ್ ಸೈಡ್ ಮಚ್ಚೆತ್ತನಾಂಡ ನಿಕ್ಲ ಟ್ವಿನ್ ಫ್ಲೇಮ್ಗ್ ಲೆಫ್ಟ್ ಸೈಡ್ ಮಚ್ಚೆಪ್ಪುಂಡು. ಪ್ರತಿ ಒಂಜಿ ನಿಕ್ಕಲ ಮಿರರ್ ಕನ್ನಡಿ ಪ್ರತಿರೂಪ ಎದುರ್ದ ಮೇಯ್ ಗೊತ್ತಾಂಡ. ಸೊ ಐಡ್ ಬಕ್ಕ ನಿಕ್ಲೆಗ್ ಇತ್ತೆ ಸ್ಪಿರಿಚುವಲ್ ಜರ್ನಿದಲ್ಲ ಯಾನ್ ಪನೊಂದು ಪೊಪ್ಪೆನ್ ಏಪ ಸ್ಪಿರಿಚುವಲ್ ಜರ್ನಿ ಆಪಿನಿಂದು. ಆಂಡ ಈ ಒಂಜಿ ಉಂದುಂಡತ ಸ್ಪ್ಲಿಟ್ ಆದುಪ್ಪುಂಡು. ಒಲಾ ಒಂಜಿ ಉಪ್ಪುಂಡು. ಈ ಟ್ವಿನ್ ಫ್ಲೇಮ್ ದ ಒಂಜಿ ಭಾಗ ಉಂಡತ ಒಲಾ ಒಂಜಿ ಉಪ್ಪುಂಡು. ಕೆಲದಕ್ಲೆಗ್ ಬೇಗ ದಿಕ್ಕುಂಡು ಈ ಟ್ವಿನ್ ಫ್ಲೇಮ್, ಕೆಲದಕ್ಲೆಗ್ ಲೇಟ್ ದಿಕ್ಕೆರ್ಲ್ಯಾವು. ಕೆಲದಕ್ಲು ಆಲ್ರೆಡಿ ಬೇತೆನೆ ಒಂಜಿ ಪರ್ಸನ್ ಅನ್ನು ಮ್ಯಾರೇಜ್ ಆದುಪ್ಪೇರು ಅಕ್ಲಿಗೆ ಅವು ಕಾರ್ಮಿಕ್ ಸೈಕಲ್ ಅದು ಬತ್ತದುಪ್ಪೇರ್ಲೆ ಅವು. ಕೆಲದಕ್ಲು ಕಣ್ಣನೆ ಬಿಡಿದಿನಿ ಇಂಕ ಮಸ್ತ್ ಜನತ ಒಂಜಿ ಬರ್ಪುಂಡು ಸ್ಟೋರಿ. ನಾನು ಮಸ್ತ್ ನಾನು ಪ್ರೀತಿ ಮನ್ಪುಜಿರ್ ಎನ್ನ ಕಂಡನಿಗೆ ಬೇತೆ ಎಫೇರ್ ಉಂಡು, ಎನ್ನ ಕಂಡನಿ ಎಂಕ ಹಾಕ್ವೇರು ಎಂಕ ಪತ್ವೇರು ಒಂದು ಪೂರ ಕಾರ್ಮಿಕ್ ಸೈಕಲ್ ದಕ್ಕಲು ನಿಕ್ಲು ಬತ್ತದುಪ್ಪುನ. ಓಕೆ, ನಿಕ್ಲ ಟ್ವಿನ್ ಫ್ಲೇಮ್ ದ ನಿಕ್ಲಿಗೆ ತಿಕ್ಕುದುಪ್ಪುಜಿ ಒಲಾ ಒಂಜಿ ಕಡೆ ಉಪ್ಪುಂಡು. ಆ ಟ್ವಿನ್ ಫ್ಲೇಮ್ ಎಂಚ ನಾಡೋನು ಪನ್ನಗ ಫಸ್ಟ್ ನಿಕ್ಲು ಸೆಲ್ಫ್ ಲವ್ ಮನ್ಪೊಡು. ನಿಕ್ಲೇನ ನಿಕ್ಲು ಪ್ರೀತಿ ಮನ್ಪೊಡು. ನಿಕ್ಲೇನ ನಿಕ್ಲು ಇನ್ನರ್ ವರ್ಕ್ ಮನ್ಪೊಡು. ಫಸ್ಟ್ ನಿಕ್ಲ ಸ್ವಭಾವದಾದ ಅವೇನು ಮೂಲತಃ ಕಂಡುಡ್ಕೊಡು. ಎನ್ನ ಸ್ವಭಾವದಾದ ಎನ್ನ ಸ್ವಭಾವದನೆ ಎದುರ್ದ ಮೇಯಿ ಓಲುಂಡು. ಆ ಒಂಜಿ ಭಾಗ ಓಲುಂಡು, ಆ ಒಂಜಿ ದೇಹ ಓಲುಂಡು ಅನ್ನು ಕಂಡುಡ್ಕೊನು. ಓಕೆ, ವರರ ಟ್ವಿನ್ ಫ್ಲೇಮ್ನ ಒಟ್ಟಿಗೆನೆ ನಿಕ್ಲಿಗೆ ಮ್ಯಾರೇಜ್ ಆದುಪ್ಪು. ಐಡ್ದಕ ಕಾರಣಾಂತರವಾದ ಆ ಸಪರೇಷನ್ ಆಪುಂಡು. ಸಪರೇಷನ್ ಆಪಿನ ದಾಯಗಿಂದ ಪನ್ನಗ ನಿಕ್ಲೆಗ್ ಈ ಲೈಫ್ಡ್ ಒಂಜಿ ಲೆಸನ್ ದಲಕನೆ ಒಂಜಿ ದೇವರ ಒಂಜಿ ಕೊರ್ಪೇರು, ಪರೀಕ್ಷೆ ಕೊರ್ಪೇರು, ಆ ಕಷ್ಟ ಕೊಪ್ಪೇರು. ಕಷ್ಟ ಕೊಡ್ದಾನಗ ನಿಕುಲು ವಾಲುನು ಓಡೆಗ್ ಸ್ಪಿರಿಚುವಲ್ ಜರ್ನಿಗೆ ಜಪ್ಪರು. ಒಂಜೆಕ್ ಒಂಜಿ ದೇಹಗ್ ಸೂಪರ್ ಪವರ್ ಕೊಡ್ತುಪ್ಪುಣು.
ಕುಡಂಜಿ ದೇಹಗ ಆತು ಪವರ್ ಕೊಡ್ದುಪ್ಪುಜಿ ಒಂಜಿ ದೇಹ ಸ್ಪಿರಿಚುವಲ್ ಜರ್ನಿ ಉಪ್ಪುಂಡು ಓಕೆ ಕುಡಂಜಿ ದೇಹ ಆತು ಉಂದುವೆ ಉಪ್ಪುಜಿ ಅಂಚಿಡು ಆತು ಸ್ಪಿರಿಚುವಲ್ ದ ಜರ್ನಿಗೆ ಜತದುಪ್ಪುಜಿ ನಿಕ್ಲನೇ ಪ್ರತಿರೂಪ ಓಕೆ ಆಂಡ ಒಂಜಿ ದೇಹಗ ಸೂಪರ್ ಪವರ್ ಕೊಡ್ದುಪ್ಪುಂಡು ಐಡ್ದು ಬಕ್ಕ ನಿಕ್ಲೆಗ್ ಟ್ವಿನ್ ಫ್ಲೇಮ್ ಸಪೋಸ್ ಮೇಟ್ ಆದಿತ್ತನಾಡಲ್ಲ ನಿಕ್ಲೆಗ್ ಕಾರಣಾಂತರವಾದ ನಿಕುಲು ದೂರ ಆಪರ್ ಸಪರೇಷನ್ ಉಪ್ಪುಂಡು ಉಂದೇಕ್ ಡಾರ್ಕ್ ನೈಟ್ ಅಂದು ಪನ್ಪೇರು ಈ ಡಾರ್ಕ್ ನೈಟ್ ಆದುಪ್ಪುನ ಕೊಂಡತ ಒಂಜ ನಿಕ್ಲ ಫೆಮಿನೈನ್ ಒಂಜ ಪೊಣ್ಣನ ದೇಹ ಒಂಜ ಅವು ಚೇಜರಾದುಪ್ಪು ನಿಕುಲು ರನ್ನರಾದುಪ್ಪರು ಅತ್ತನಾಡ ನಿಕುಲು ಚೇಜರಾದುಪ್ಪ ಇತ್ತನಾಡ ಈ ಇಂಚಿದ ಆಪೋಸಿಟ್ ಪಾರ್ಟಿ ರನ್ನರಾದುಪ್ಪು ಓಕೆ ಸೊ ಒರಿಯನವ್ರು ಇತ್ತೆ ಕೋಪಾಂಡ ನಿಕುಲು ಅಕ್ಲೇನು ಬೆರಿಪತ್ತರೆ ಚೇಜರಾದುಪ್ಪರು ಚೇಜಿಂಗ್ ಮಂತೊಂದುಪ್ಪರು ಸೊ ಅಂಚ ಕನೆಕ್ಷನ್ ಉಪ್ಪುಂಡು ಓಕೆ ಅವು ದಾಯಗ ಕೋಪ ಬರ್ಪಿನಿಂದಲ ಪನ್ಪೇನು ನಿಕ್ಕಲನೇ ಪ್ರತಿರೂಪ ಅಂದು ಫಸ್ಟೇ ಪಂತೇನು ನಿಕ್ಲೆಗ್ ಕೋಪ ಇಂಚಿಡ್ ಬತ್ತನಡ ಎಕ್ಸಾಕ್ಟ್ಲಿ ಅಕ್ಲೆಗ್ಲ ಅವೇ ಟೈಪುಡು ಕೋಪ ಬರ್ಪುಂಡು ನಿಕ್ಲೆಗ್ ಪ್ರೀತಿ ಇತ್ತನಡ ಎಕ್ಸಾಕ್ಟ್ಲಿ ಅಕ್ಲೆಗ್ಲ ಪ್ರೀತಿ ಬರ್ಪುಂಡು ಟ್ವಿನ್ ಫ್ಲೇಮ್ ದಕ್ಕಲು ಒರಿಯೊಗೊರಿ ಮಿರರಿಂಗ್ ದಲಕ ಕನ್ನಡಿ ಪ್ರತಿರೂಪಕಲು ಗೊತ್ತಾಂಡ ನಿಕ್ಲು ಟ್ವಿನ್ ಫ್ಲೇಮ್ ನೊಟ್ಟಿಗೆ ನಿಕ್ಲು ಮೀಟ್ ಅನ್ನಗ ಮಸ್ತ್ ಫೀಲ್ ಸೇಫ್ ಫೀಲ್ ಮನ್ಪರು ಮಸ್ತ್ ಹ್ಯಾಪಿನೆಸ್ ಉಪ್ಪುಂಡು ನಿಕ್ಲೆಗ್ ಟ್ವಿನ್ ಫ್ಲೇಮ್ ನೊಟ್ಟಿಗೆ ಉಪ್ಪುನಗ ಮಸ್ತ್ ಸೆಕ್ಯೂರ್ಡ್ ಉಪ್ಪರು ಎಸ್ ದಿಸ್ ಇಸ್ ದ ರೈಟ್ ಪರ್ಸನ್ ಎನ್ವರ್ ನಿಕ್ಲು ನಿಕ್ಲ ಪ್ರತಿ ಒಂಜಿ ಮುಂದಿನ ಅಕಲು ಎದುರ್ದಕಲು ಕೇನ್ವೇರು ನಿಕ್ಲೆನ ಪ್ರತಿ ಒಂಜಿ ಆಶೆ ಆಕಾಂಕ್ಷೆ ನಕಲು ಎದುರ್ದಕಲು ನಿಕ್ಲೆಗು ಕೊರ್ಪೇರು ಪ್ರತಿ ಒಂಜಿ ಈಚ್ ಅಂಡ್ ಎವ್ರಿ ಸ್ಟೆಪ್ ಅಕಲು ಉಪ್ಪೇರು ನಿಕ್ಲ ಬೆಂಗಾವಲಾದ ಉಪ್ಪೇರು ನಿಕ್ಲ ಸೇಫ್ಟಿ ಗಾರ್ಡ್ ಆದ ಉಪ್ಪೇರು ನಿಕ್ಲ ಪ್ರತಿ ಒಂಜಿ ಈಚ್ ಅಂಡ್ ಎವ್ರಿ ಸ್ಟೆಪ್ ಅಕಲು ಒಟ್ಟಿಗೆ ಅದು ಉಪ್ಪೇರು ನಿಕುಲು ಅಪಗೇನ್ವಾರ್ ಎಸ್ ದಿಸ್ ಇಸ್ ದ ರೈಟ್ ಪರ್ಸನ್ ಎಸ್ ಎಂಕ್ ಇಮ್ಮೆನೊಟ್ಟಿಗೆ ಸೇಫ್ ಫೀಲ್ ಅವನನ್ನು ಪಂಡದು ನಿಕುಲು ಎನ್ವಾರು ಸೊ ಮಸ್ತ್ ಸೇಫ್ ಫೀಲ್ ಮನ್ಪರು ಮಸ್ತ್ ಖುಷಿ ಆದುಪ್ಪುಂಡು ನಿಕ್ಲು ಅಕಲ್ನೊಟ್ಟಿಗೆ ಉಪ್ಪುನಾಗ ಮಾತ್ರ ಸೇಫ್ ಫೀಲ್ ಆದುಪ್ಪುಂಡು ನಿಕ್ಲೆಗ್ ಮಸ್ತ್ ಸೆಕ್ಯೂರ್ಡ್ ಉಪ್ಪರು ಮಸ್ತ್ ಪ್ರೀತಿಲ ಬರ್ಪುಂಡು ಅಕ್ಲೆ ಒರಿಯ ಬುಡ್ದು ಉಪ್ಪೇರ ಆಪುಜಿ ನಿಕ್ಲೆ ಆ ಕಂಡೀಷನ್ ಉಪ್ಪರು ಐದಕ್ಕ ಏಪ ನಿಕ್ಲೆಗ್ ಕೋಪ ಬರ್ಪುಂಡು ಅಪಗಲ ಯಾನ್ ಫಸ್ಟ್ಗೆ ಪಂತೆ ನಿಕ್ಲೆಗ್ ಕೋಪ ಬನ್ನಾಗ ಎದುರ್ದೆ ಮೈಕ್ಲ ಖಂಡಿತವಾದ್ಲ ಕೋಪ ಬರ್ಪುಂಡು ಸಪರೇಷನ್ ಆಪುಂಡು ಸಪರೇಷನ್ ಆನಾಗ ಈ ಒಂಜಿ ಕುಡಂಜಿ ಅನ್ಪಂಡೆತ ಸೂಪರ್ ಪವರ್ದ ಅವು ಒಂಜಿ ಸ್ಪಿರಿಚುವಲ್ ಜರ್ನಿಗೆ ಜಪ್ಪುಂಡು ಆ ಒಂಜಿ ಸ್ಪಿರಿಚುವಲ್ ಜರ್ನಿಗೆ ಜಪ್ಪುನಾಗ ಸ್ಪಿರಿಚುವಲ್ ಅವೇಕನಿಂಗ್ ಆಪುಂಡು ಸ್ಪಿರಿಚುವಲ್ ಅವೇಕನಿಂಗ್ ಆನಾಗ ತುಲೆ ಫಾರ್ ಎಕ್ಸಾಂಪಲ್ ಯಾನಿತ್ತೆ ಕೊರ್ಪಿನಿ ಏರೆಗ್ ಪೂರ ಸ್ಪಿರಿಚುವಲ್ ಅವೇಕನಿಂಗ್ ಆತ ಎನ್ನಲ ಚಾನಲ್ ತೂಯೆರೆ ತಿಕ್ಕು ಅತ್ತನಾಂಡ ಲಾ ಆಫ್ ಅಟ್ರಾಕ್ಷನ್ ದ ಬೇತಕಲ ಚಾನಲ್ ತೂಯೆರೆ ತಿಕ್ಕು ಇದು ಹಿಂದಿ ಇಂಗ್ಲಿಷ್ ಕನ್ನಡ ಪೂರ ಉಂಡು ಲಾ ಆಫ್ ಅಟ್ರಾಕ್ಷನ್ ದ ಸೊ ಮಕ್ಳಿಗೆ ಸ್ಪಿರಿಚುವಲ್ ಜರ್ನಿಗೆ ಜಪ್ಪುನಗ ಇಂಚಿನ ಒಂಜಿ ನೆತ್ತ ಬಗ್ಗೆ ಕಂಡುಡುಕೆರೆ ಯೂನಿವರ್ಸ್ ಕಡಪುರ್ದು ಕೊರ್ಪುಂಡು ನಿಕ್ಲೇನು ಅಪಗ ನಿಕುಲು ಐಡ್ ದುಂಬು ನಿಕುಲು ಮಸ್ತ್ ಫೈಟ್ ಲಡೈ ಕೋಪ ಪೂರ ಉಪ್ಪುಂಡು ನಿಕ್ಲೆಗ್ ಕಷ್ಟ ಪ್ರತಿ ಒಂಜಿ ಕಷ್ಟಲ ಉಪ್ಪುಂಡು ನಿಕ್ಲೆಗ್ ಐಡ್ ಬಕ್ಕ ನಿಕುಲು ಅಡೇನೆ ಡಾರ್ಕ್ ನೈಟ್ ಅಂದು ಪನ್ಪೇರು ಆ ಉಂದೇಕ ಪೋನ ಕೊಂಡತ್ತ ಕಂಪ್ಲೀಟ್ ಆದ ನಿಕುಲರ ಸರೆಂಡರ್ ಆಪರು ಏಪ ಸರೆಂಡರ್ ಆಪಿನಿ ಸ್ಪಿರಿಚುವಲ್ ಜರ್ನಿಗೆ ಜಪ್ಪೆರೆ ಆತ್ ಟೈಮ್ ಬನ್ನಗ ನಿಕುಲು ಸರೆಂಡರ್ ಆಪರು ಸರೆಂಡರ್ ಆನಗ ನಿಕುಲು ಒಯ್ಕು ವಾಲ್ವರು ಸ್ಪಿರಿಚುವಲ್ ಜರ್ನಿಗೆ ಜಪ್ಪೆರೆ ಟ್ರೈ ಮನ್ಪೋರು ಸ್ಪಿರಿಚುವಲ್ ಜರ್ನಿಗೆ ಸ್ಟಾರ್ಟ್ ಆನಗ ಸ್ಪಿರಿಚುವಲ್ ಅವೇಕನಿಂಗ್ ಆನಗ ನಿಕ್ಲಿಗೆ ಲಾ ಆಫ್ ಅಟ್ರಾಕ್ಷನ್ ದ ಏರ್ನಲ್ಲಿ ಒಂಜಿ ಚಾನಲ್ ತೋಜದು ಬರ್ಪುಂಡು ಅತ್ತನಾಣ ನಿಕ್ಲು ಸ್ಪಿರಿಚುವಲ್ ದ ಬಗ್ಗೆ ನಿಕ್ಲಿಗೆ ಕಣ್ಣೆದುರು ತೂಯರ ತಿಕ್ಕೊಂಡು ಎದುರು ಕಣ್ಣೆದುರು ತೂಯರ ತಿಕ್ಕೊಂಡು ದಯಪಂಡ ನಿಕ್ಲಿಗೆ ಅಂಚಿಗೆ ವಾಲೆರೆ ಟೈಮ್ ಕೂಡುದು ಬೈದು ನಂದು ಐಡ್ದು ನಿಕ್ಲು ಎತ್ತೋ ಒಂಜಿ ನರಕ ಬತ್ತದುಪ್ಪರು ಕಷ್ಟ ಬತ್ತದುಪ್ಪರು ಮಸ್ತ್ ಸ್ಟ್ರಗಲ್ ಮಸ್ತ್ ಉಂಡು ಪ್ರತಿ ಒಂದಿಲ್ಲ ಈಚ್ ಅಂಡ್ ಎವ್ರಿ ಸ್ಟೆಪ್ ನಿಕ್ಲು ಸ್ಟ್ರಗಲ್ ಮಂತದುಪ್ಪರು ಕಷ್ಟ ಬತ್ತದುಪ್ಪರು ಪೆಟ್ಟು ಅವು ಒಂದು ಪೂರ ತಿಂದುಪ್ಪರು ನಿಕ್ಲು ಆ ಟೈಮ್ ಅಡೆ ನಿಕ್ಲೇನು ಸೆಳೆತದಲಕ ವೈಪುನು ಸ್ಪಿರಿಚುವಲ್ ಅವೇಕನಿಂಗ್ ಸ್ಪಿರಿಚುವಲ್ ಜರ್ನಿಗೆ ಆಟೋಮ್ಯಾಟಿಕ್ ನಿಕ್ಲು ಜಪ್ಪರು ಐಡ್ ಬಕ್ಕ ನಿಕ್ಲೆಗ್ ಡಿವೈನ್ ಪಾತೆರೆ ಸ್ಟಾರ್ಟ್ ಮನ್ಪುನು ಎಂಚ ಪಾತೆರೆ ಸ್ಟಾರ್ಟ್ ಮನ್ಪುನು ಒಂದು ಪನ್ನಗ ನಿಕ್ಲೆಗ್ ಏಂಜಲ್ ನಂಬರ್ಸ್ ತೂಯೆರೆ ತಿಕ್ಕುಂಡು 1111 22
33 ಇಂಚ ಡಬಲ್ ನಂಬರ್ ತೂಯರೆ ತಿಕ್ಕೊಂಡು ಒಂದು ದಾಯಗ ತಿಕ್ಕುನೊಂದು ಪನ್ನಕ ನಿಕ್ಲೆಗ್ ಡಿವೈನ್ ಐತ ಮುಖಾಂತರ ಮೆಸೇಜ್ ಕೊರ್ಪಿನಿ ನಿಕ್ಲೆಗ್ 11112233116667 ಇಂಚ ಪುರ ಏಂಜಲ್ ನಂಬರ್ಸ್ ತೂಯರೆ ತಿಕ್ಕೊಂಡು ಒಂದು ಪೂರ ನಿಕ್ಲೆಗ್ ಡಿವೈನ್ ನಿಕ್ಲ ಒಟ್ಟಿಗೆ ಉಂಡು ಪಂಡದು ನಿಕ್ಲೆಗ್ ಪಂದ್ ಕೊರ್ಪುಂಡು ಡಿವೈನ್ ನಿಕ್ಲೆಗ್ ಐತ ನಂಬರ್ಸ್ ಮುಖಾಂತರ ಮೆಸೇಜ್ ಕೊರೊಂದುಪ್ಪುಂಡು ಐಡ್ದಕ ನಿಕ್ಲು ಮೆಡಿಟೇಷನ್ಗೆ ಜಪ್ಪರು ಸ್ಪಿರಿಚುವಲ್ ಬಗ್ಗೆ ನನಲಾತ್ ಸಂಶೋಧನೆ ಮಂತದ್ದು ಸ್ಟಡಿ ಮಂತಂದು ಉಪ್ಪರು ಐಡ್ದಕ ನಿಕ್ಲ ನೇಚರ್ ರ್ಯಾಶ್ ಇತ್ತಿನ ಆಟೋಮ್ಯಾಟಿಕ್ ಅದು ಸಾಫ್ಟ್ ಅವನು ಬರ್ಪುಂಡು ನಿಕುಲು ಐಡ್ದಕ ಈ ಲೈಫೇ ಒಂಜಿ ನಶ್ವರ ಪನ್ನಿ ಬಕ್ಕ ನಿಕುಲು ದಾನ ಧರ್ಮ ಮನ್ಪೆರೆ ಸ್ಟಾರ್ಟ್ ಮನ್ಪರು ನಿಕುಲು ಪ್ರತಿ ಒರಿಯಗು ಫೀಡ್ ಏರೆಗ್ಲ ಪಾಪದಕ್ಲೆ ಗಂಡ ಫೀಡ್ ಮನ್ಪೆರೆ ಸ್ಟಾರ್ಟ್ ಮನ್ಪರು ಪಾಪದಕ್ಲಿಗೆ ದಾನ ಧರ್ಮ ಮನ್ಪೆರೆ ಸ್ಟಾರ್ಟ್ ಮನ್ಪರು ಒಂದು ಪೂರ ನಿಕ್ಲ ಉಳ್ಳಾಯಿಡಿತಿನ ಒಂಜಿ ಪ್ಯೂರ್ ಸೋಲು ಸ್ಟಾರ್ಟ್ ಆಪುಂಡು ನಿಕ್ಲ ಪ್ಯೂರ್ ಸೋಲು ಐಡ್ ದುಂಬು ಪ್ರತಿ ಒಂಜಿ ಮನುಷ್ಯಗೆ ಅನ್ಪನ್ಪಿನಿ ಪ್ರತಿ ಒಂಜಿ ಮನುಷ್ಯಗೆ ಮೋಹ ಮಾಯಡ್ ಉಪ್ಪು ಇರು ತಂಡ ಆಶೆ ಒಂಜಿ ಪ್ರತಿ ಊರಿಗೆ ಉಪ್ಪುಂಡೆ ಪ್ರತಿ ಒಂಜಿ ಮನುಷ್ಯಗೂ ಕೋಪ ಮದ ಮತ್ಸರ ಉಪ್ಪುಂಡೆ ಆ ಏಪ ಸ್ಪಿರಿಚುವಲ್ ಜರ್ನಿಗೆ ಜತ್ತೆನಾ ಅಪಗಾಕುಲು ಒಂಜಿ ಪ್ಯೂರ್ ಸೋಲ್ ಅದು ಕಂಪ್ಲೀಟ್ ಪ್ಯಾಕೇಜ್ ಆಪೇರು ಅಪಗಾಕ್ಲಿಗೆ ಬಟರ್ಫ್ಲೈಸ್ ಫೆದರ್ಸ್ ನಂಬರ್ಸ್ ಒಂದು ಪೂರ ತೂಯರೆ ತಿಕ್ಕೊಂಡು ಬಟರ್ಫ್ಲೈಸ್ ಕಲರ್ ತೂಯರೆ ತಿಕ್ಕೊಂಡು ಐಟಲ ಕೆಲವು ಯಾನು ಅರ್ಥ ಆಲ್ರೆಡಿ ಲಾಸ್ಟ್ ಮಂತ್ ಯಾನ್ ಪಂತ್ಯಾನು ಒಂಜೊಂದು ಯೆಲ್ಲೋ ಕಲರ್ ತೂಯರೆ ತಿಕ್ಕು ಬ್ಲ್ಯಾಕ್ ಬಟರ್ಫ್ಲೈ ತೂಯರೆ ತಿಕ್ಕು ಬ್ರೌನ್ ಬಟರ್ಫ್ಲೈ ತೂಯರೆ ತಿಕ್ಕು ಐಟಲ ಒಂಜೊಂಜಿ ಮೆಸೇಜ್ ಉಂಡು ಐತರ್ಥ ನಿಕ್ಲೆಗ್ ಏಂಜಲ್ಸ್ ಸರೌಂಡ್ ಆದುಂಡು ನಿಕ್ಲೆಗ್ ಏಂಜಲ್ಸ್ ಪ್ರೊಟೆಕ್ಟ್ ಮಂತೊಂದುಂಡು ನಿಕ್ಲೆಗ್ ಏಂಜಲ್ಸ್ ಮೆಸೇಜ್ ಕೊರೊಂದುಂಡು ಅರ್ಥ ನಂಬರ್ಸ್ ಮುಖಾಂತರ ನಿಕ್ಲಿಗೆ ಡಿವೈನ್ ಮೆಸೇಜ್ ಕೊರ್ಪುಂಡು ಅವೇ ನನಗೆ ಗೂಗಲ್ ಮಂತು ತೂಲೆ ಕೆಲದಕ್ಕೂ ಎಂಡ ಪಾಪ ಐತೋ ಜನ ಎಂಕ್ ಮೆಸೇಜ್ ಕಮೆಂಟ್ಸ್ ಪಾಡ್ವೇರು ಮೇಡಮ್ ಎಂಕ್ 11 ತೂಯರೆ ತಿಕ್ಕಂಡು 12 ತೂಯರೆ ತಿಕ್ಕಂಡು 10 ತೂಯರೆ ತಿಕ್ಕಂಡು ಐತ ಅರ್ಥದ ಅದನ್ನು ನಿಕ್ಲಿಗೆ ಎಂಡಕ್ಕೆ ಏನು ಹಿಡ್ಲ ನಿಕ್ಲು ಗೂಗಲ್ ಮಂತು ತೂಲೆ ವಾಟ್ ಈಸ್ ದ ಮೀನಿಂಗ್ ಆಫ್ 11 ವಾಟ್ ಈಸ್ ದ ಮೀನಿಂಗ್ ಆಫ್ 12 ವಾಟ್ ಈಸ್ ದ ಮೀನಿಂಗ್ ಆಫ್ 777 ವಾಟ್ ಈಸ್ ದ ಮೀನಿಂಗ್ ಆಫ್ 888 ಲಾ ಆಫ್ ಅಟ್ರಾಕ್ಷನ್ ಪಾಡ್ಲಿ ಸರ್ಚ್ ಕೊರ್ಲಿ ಅಪ್ಪಗ ನಿಕ್ಲಿಗೆ ಮೆಸೇಜ್ ಬರ್ಪುಂಡು ದಾದ ಪಂಡದ ಅರ್ಥ ಸೊ ಈ ಒಂಜಿ ಬ್ಯೂಟಿಫುಲ್ ಜರ್ನಿಗೆ ನಿಕುಲ್ ಜಪ್ಪರು ಐಡ್ದ್ವಕ್ಕ ನಿಕ್ಲೇನ ಒಂಜಿ ಪ್ಯೂರ್ ಸೋಲ್ ಆಯ್ಬಕ್ಕ ರಿಯೂನಿಯನ್ ಅಂದ್ ಪನ್ಪೆರೇಕು ರಿಯೂನಿಯನ್ ಆಪರ್ ನಿಕುಲು ಸ್ಪಿರಿಚುವಲ್ ಜರ್ನಿಗೆ ಜತ್ತಾರ ಪ್ಯೂರ್ ಸೋಲ್ ಆಯರ ಐಡ್ದಕ್ಕ ನಿಕ್ಲೇನ ನಿಕುಲು ಪ್ರೀತಿ ಮನ್ಪರು ಅಂಚೆನೆ ಎದುರ್ದಕ್ಲೆನ ಅಂಚೆನೇ ರೀತಿಡು ಪ್ರೀತಿ ಮನ್ಪರು ನಿಸ್ವಾರ್ಥ ಪ್ರೀತಿ ಬರ್ಪುಂಡು ಅಪಗ ನಿಕ್ಲೆಗ್ ಕುಡ ಆ ಒಂಜಿ ಟ್ವಿನ್ ಫ್ಲೇಮ್ ಬುಡ್ತಿತ್ತಿನ ಟ್ವಿನ್ ಫ್ಲೇಮ್ಡ ಕುಡ ಸೆಳೆತ ಬರ್ಪುಂಡು ಕುಡ ನಿಕ್ಲು ಒಟ್ಟಾಪರ್ ಐಕ್ ಪಂಪಿನಿ ರಿಯೂನಿಯನ್ ಪಂಡದು ಒಂದು ಆನಗುಣತ ಹೆಚ್ಚಿನಕ್ಲಿಗೆ ಇತ್ತೆ ಕೆಲದಕ್ಕಲು ಇತ್ತೆ ನಿಕುಲು ನಾಡ್ದ ಪತ್ತಲೆ ಟ್ವಿನ್ ಫ್ಲೇಮ್ದ ಜರ್ನಿ ಒಲ್ಪ ಉಪ್ಪೇರು ಪಂಡದು ಇತ್ತೆ ಕಣ್ಣನೆ ಬಡಿದಿ ಮದ್ಮ್ಯಾದುಪ್ಪುಂಡು ಓಕೆ ಆಂಡಕ್ಲು ಟ್ವಿನ್ ಫ್ಲೇಮ್ ಆದು ಪೂಜೆರು ದೇಪಂಡ ಒರಿಯನ ಅಭಿರುಚಿ ಬೇತೆಪ್ಪುಂಡು ಎದುರ್ದೈನ ಅಭಿರುಚಿ ಬೇತೆಪ್ಪುಂಡು ಅಕ್ಲು ಟ್ವಿನ್ ಫ್ಲೇಮ್ ಪೂಜೆರು ಸಪೋಸ್ ಮಿನಿ ನಿಕ್ಲು ಮದ್ಮ್ಯಾತಿನ ಕಂಡನಿನ ಸ್ವಭಾವಲ ಸೇಮ್ ಟು ಸೇಮ್ ನಿಕ್ಲನೇ ಕ್ಯಾರೆಕ್ಟರ್ ಆದಿತ್ತು ನಾಂಡ ನಿಕ್ಲನೇ ಒಂಜಿ ಸ್ವಭಾವ ನಿಕುಲ್ ಪನ್ನಿಲ್ಲಕ ನಿಕ್ಲ ಕಂಡನಿಲ್ಲಕ ಏಂದಿತ್ತು ನಾಂಡ ಎಸ್ ನಿಕ್ಕುಲು ಟ್ವಿನ್ ಫ್ಲೇಮನ್ನು ಮ್ಯಾರೇಜ್ ಆತರು ಟ್ವಿನ್ ಫ್ಲೇಮ್ ನಿಕ್ಲೆಗ್ ಒಟ್ಟಿಗೆ ಉಂಡು ಪಂಡದ ಅರ್ಥ ಒಂದೊಂಜಿ ಬ್ಯೂಟಿಫುಲ್ ಜರ್ನಿ ಟ್ವಿನ್ ಫ್ಲೇಮ್ಡ್ ಏರ್ ಮಾತ ಉಲ್ಲರು ಅಕುಲು ಪೂರ ಎನ್ನೋ ಏನಿತ್ತು ಒಂಜಿ ಕಮೆಂಟ್ಸ್ ಪನ್ನೋಡು ಎಂಕುಲು ಟ್ವಿನ್ ಫ್ಲೇಮ್ಡ್ ಉಲ್ಲ ಮೇಡಮ್ ಒಂದು ಪನ್ನೆ ನಿಕ್ಲ ಟ್ವಿನ್ ಫ್ಲೇಮ್ ನಕುಲು ನಿಕ್ಲೇರ್ದು ಮಲ್ಲಲ ಉಪ್ಪೇರು ನಿಕ್ಲ ಟ್ವಿನ್ ಫ್ಲೇಮ್ ನಿಕ್ಲೇರ್ದು ಎಲ್ಲಿಯಲ್ಲ ಉಪ್ಪೇರು ಅಂಚಾದುಪ್ಪುನಗ ನಿಕ್ಲ ಆ ಒಂಜಿ ಬ್ಯೂಟಿಫುಲ್ ಉಂಡತ ಟ್ವಿನ್ ಫ್ಲೇಮ್ ಉಂಡತ ಫಸ್ಟ್ ನಿಕ್ಲು ಉಂಡತ ನಿಕ್ಲ ಇನ್ನರ್ ವರ್ಕ್ ಮನ್ಪೋಡು ನಿಕ್ಲು ಫಸ್ಟ್ ನಿಕ್ಲೆ ಅರ್ಥ ಮಂತ ನೋಡು ಎಂಡದಾದ ಸ್ವಭಾವ ಉಂಡು ಎನ್ನ ಆ ಸ್ವಭಾವನೆ ಎದುರ್ದ ಕಳ ಏರೆಡ ಉಂಡು ಒಂದು ಫಸ್ಟ್ ಎಕ್ಸ್ಪೆರಿಮೆಂಟ್ ಮನ್ಪೋಡು ನಿಕ್ಲೆ ಸೆಲ್ಫ್ ಲವ್ ಮಂತ ನಿಕ್ಲೆ ಇನ್ನರ್ ವರ್ಕ್ ಮನ್ಪೋಡು ನಿಕಳ ಇಂಚಿನ ಉಂಡು ಅಂಚಿನ ಅಂದು ಸೇಮ್ ಅವೇ ಟೈಪ್ ನಿಕ್ಲ ಎದುರ್ದ ಮೇಲ
ತಿಕ್ಕೊಂಡು ನಿಕ್ಲಿಗೆ ಅಪ್ಪಗ ಕೆಲದಕ್ಲಿಗೂ ಅಂತೆ ಲೇಟ್ ತಿಕ್ಕೊಂಡು ಟ್ವಿನ್ ಫ್ಲೇಮ್ ಕೆಲದಕ್ಲಿಗೂ ಅಂತೆ ಬೇಗ ತಿಕ್ಕೊಂಡು ಐಡ್ದಕ್ಕ ಸಪ್ರೇಷನ್ ಆದುಪ್ಪುಂಡು ಕೋಪ ಆದುಪ್ಪುಂಡು ಲಡೆ ಉಪ್ಪುಂಡು ಬ್ರೇಕಪ್ ಆದುಪ್ಪುಂಡು ಐಡ್ದಕ್ಕ ನಿಕ್ಲಿಗೆ ಸ್ಪಿರಿಚುವಲ್ ಜರ್ನಿ ಜತ್ತಿ ಬಕ್ಕ ನಿಕ್ಲಿಗೊಂಜಿ ಆ ಒಂಜಿ ಆಧ್ಯಾತ್ಮದ ಲೋಕಗ್ ಜತ್ತಿ ಬಕ್ಕ ಕಂಪ್ಲೀಟ್ ಆದ ನಿಕ್ಲು ಫ್ರೆಶ್ ಆದ ಪ್ಯೂರ್ ಸೋಲ್ ಆದ ಲಕ್ಕಿ ಬಕ್ಕ ನಿಕ್ಲಿಗೆ ಕೂಡ ಅವೇ ಒಂಜಿ ಟ್ವಿನ್ ಫ್ಲೇಮ್ ತಿಕ್ಕುನ ಚಾನ್ಸಸ್ ಉಂಡು ರೀಯೂನಿಯನ್ ಆಪಿನ ಚಾನ್ಸಸ್ ಉಂಡು ಸೊ ಏರ್ನ ಪೂರ ಸಪರೇಷನ್ ಆತನು ಅಕಲು ಆಯ್ನಾತ್ ಬೇಗ ಪ್ಯೂರ್ ಸೋಲ್ ಆದುಪ್ಪುರ ಒಂಜಿ ಮೇ ಪ್ಯೂರ್ ಸೋಲ್ ಆದುಪ್ಪುಂಡು ಈ ಮೇಟ್ ಸ್ಪಿರಿಚುವಲ್ ಜರ್ನಿಗೆ ಜತ್ತದುಪ್ಪುಂಡು ಐಡ್ಲಕ ರೀಯೂನಿಯನ್ ಅಂತೂ ಖಂಡಿತವಾದ್ಲ ಆಪುಂಡು ಏರ್ ಟ್ವಿನ್ ಫ್ಲೇಮ್ ಜರ್ನಿ ಡಿತ್ತದು ಸಪರೇಷನ್ ಉಲ್ಲರು ಅಕುಲು ಖಂಡಿತವಾದ್ಲ ರೀಯೂನಿಯನ್ ಆಪುಂಡು ಓಕೆ ಎಡ್ಡೆ ಕಾರ್ಯ ಮಂತೊಂದು ಪೋಲೆ ಎಡ್ಡೆ ಪ್ರಾಣಿ ಪಕ್ಷಿಗೂ ಫೀಡ್ ಮನ್ಪುಲಿ ಜನಕ್ಲಿಗೆ ಏರಣ್ಣಲ್ಲಿ ಕಷ್ಟ ನಕ್ಲಿಗೆ ಹೆಲ್ಪ್ ಮನ್ಪುಲಿ ಎಡ್ಡೆ ಇಂಟೆನ್ಷನ್ ದಿಲೆ ಉಳ್ಳಾಯ್ಡು ಕೋಪ ಮದ ಮಸಾರ ದೀವನೊಚ್ಚಿ ಎಡ್ಡೆ ರೀತಿ ಡುಪ್ಪುಲೆ ಅಪಗ ಖಂಡಿತವಾದ್ಲ ಯೂನಿವರ್ಸ್ ಅದ್ಭುತವಾಯಿನಂಚಿನ ಅನ್ಎಕ್ಸ್ಪೆಕ್ಟೆಡ್ ನಿಕ್ಲಿಗೆ ಗಿಫ್ಟ್ ಬರ್ಪಿನಿ ಅನ್ಎಕ್ಸ್ಪೆಕ್ಟೆಡ್ ಆದ ನಿಕ್ಲಿಗೆ ಕಾಸು ಬೋರುನ ಅಕೌಂಟ್ಗೂ ಅನ್ಎಕ್ಸ್ಪೆಕ್ಟೆಡ್ ಆದ ನಿಕ್ಲಿಗೆ ರೆಕಗ್ನಿಷನ್ ಬರ್ಪಿನಿ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಜನಕುಲು ನಿಕ್ಲಿನ ಅಟ್ರಾಕ್ಟ್ ಆದ ತೂಪಿನಿ ಬಕ್ಕ ಯೂನಿವರ್ಸ್ ಕನೆಕ್ಟ್ ಆದಿತ್ತು ನಾಡ ನಿಕ್ಲಿನ ಪೆಟ್ಸ್ ಪುಚ್ಚೆ ನಾಯಿ ಪುರ ಹಿಂಬಾಲಿಸೊಂದು ಬರ್ಪಿನಿ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಜೋಕುಲು ನಿಕ್ಲ ಕೈತಲ್ ತಿಳ್ತೊಂದು ಬರ್ಪಿನಿ ಶಂಕಾನಾದ ಬುಲ್ದದ ಪೆತ್ತ ನವಿಲುಗರ ತಿಕ್ಕನು ಒಂದು ಪೂರ ಯೂನಿವರ್ಸ್ ಕನೆಕ್ಟ್ ಆನಾಗ ನಿಕ್ಲಿಗೆ ತಿಕ್ಕು ನಂಚಿನ ಸಿಂಪ್ಟಮ್ಸ್ ಎಸ್ ಯಾನು ಇತ್ತೆ ಯೂನಿವರ್ಸ್ ಕನೆಕ್ಟ್ ಆತೆ ಪಂಡದು ಅರ್ಥ ಐಡ್ದಕ ಪಾಸಿಟಿವಿಟಿ ಅಕ್ಲಿಗೆ ಎನರ್ಜಿ ಬತ್ತಿಬಕ ಅಕಲ್ನ ಫುಲ್ ಆರನೇ ಚೇಂಜ್ ಆಪುಂಡು ಕಂಪ್ಲೀಟ್ ಆರ ಚೇಂಜ್ ಆಪುಂಡು ಅಕಲ್ನ ಪಾತೆನ ವೇ ಆಫ್ ಟಾಕ್ ಚೇಂಜ್ ಆಪುಂಡು ಅಕಲ್ನ ಬಿಹೇವಿಯರ್ ಚೇಂಜ್ ಆಪುಂಡು ಇತ್ತೆ ಎನ್ನನು ಎತೋಷ ದುಂಬು ತೂತಿನಕುಲು ಇತ್ತೆ ಯೂಟ್ಯೂಬ್ ನಂತೂ ಒಂದುಲ್ಲೇರು ಅಕ್ಲೆಗಿತ್ತೆ ಎನ್ನ ದುಂಬುಡು ಯಾನು ಎಂಚೆತ್ತೆ ಇತ್ತೆ ಯಾನು ಎಂಚೊಲ್ಲೆ ಪಂಡದ ಅಕ್ಲಿಗೆ ಚೇಂಜಸ್ ಗೊತ್ತಾವು ಇತ್ತೆ ಎನಲ್ನ ನಿಕ್ಲಿಗೆ ಈತು ಬೋಧನೆ ಮನ್ಪೆರೆ ಉನ್ನಪ್ಪುನಾಣ ಯಾನು ಹೀಲರ್ ಎಂಕೆ ಗೊತ್ತು ಪೂಜಿ ಯಾನು ಈತ್ ಜನಕ್ಕೆ ಪಂದು ಕೊರ್ಪೆ ಪಂಡದು ದಯಪಂಡ ಎಂಕ್ಲೆನ್ನ ಆ ಒಂಜಿ ಉಂದೆಕ್ ದೇವೇರು ಫಸ್ಟ್ಗೆ ಅಚ್ಚಾಕದು ಪೇರು ಹೀಲರ್ಸ್ ಎಂಕುಲ್ ಪುರ ಲಾ ಆಫ್ ಅಟ್ರಾಕ್ಷನ್ ದ ಯೂನಿವರ್ಸ್ ಬಗ್ಗೆ ಪೂರ ಪಂದು ಕೊರ್ಪುನಕುಲು ಹೀಲರ್ಸ್ ಐತ ಬಗ್ಗೆ ಪಂದು ಕೊರ್ಪುನಕುಲು ಸೊ ಸ್ಪಿರಿಚುವಲ್ ಅವೇಕನಿಂಗ್ ಆಯ್ಬಕ್ಕ ಆ ಒಂಜಿ ಮನುಷ್ಯನ ಆರ ಚೇಂಜ್ ಆಪುಂಡು ಪಾತೆರ್ನ ಬಿಹೇವಿಯರ್ ಪಾತೆರ್ನ ಒಂದುವೇ ಚೇಂಜ್ ಆಪುಂಡು ನಿಕುಲು ಏನಂತ ತೂದುಪ್ಪರು ಮಸ್ತ್ ಗರ್ವಿಷ್ಠೆ ಧ್ಯಾನ್ ದುಮ್ಮು ಪುರ ಮಸ್ತ್ ಪಂಡ ಮಸ್ತ್ ಗರ್ವ ಎಂಕ್ ಆಡ ಯಾನು ಅವೇನು ಲೆಟ್ ಇಟ್ ಗೋ ಮನ್ಪೇನು ಲೆಟ್ ಇಟ್ ಗೋ ಮಂತುಜಿನಾಂಡ ನಿಕ್ಲೆಗ್ ನನ್ನ ದುಂಬುಗ ಆಪುನ ನಿಕ್ಲೆ ಇಂಚಿನ ಮನಸ್ಸು ಎನ್ನುವರು ಮ್ಯಾನಿಫೆಸ್ಟ್ ಮನ್ಪುರ ಆ ಒಂಜಿ ವಿಷಯ ಖಂಡಿತ ತಿಕ್ಕುಜಿ 100% ತಿಕ್ಕುಜಿ ದ್ಯಾಗಂದು ಪನ್ನಗ ನಿಕುಲು ಈ ಮೆಟ್ಟು ಎಡ್ಡೆ ಕಾರ್ಯ ಅಂತಂದು ಪೋಂಡ ಎಡ್ಡೆ ವಿಷಯ ಅಂತಂದು ಪೋಂಡ ಮಾತ್ರ ಯೂನಿವರ್ಸ್ ಪಟ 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 ಹೆಚ್ಚಿನಕ್ಲಿಗೂ ಎಂಡ ಎತೋ ಜನ ಕೋಡ್ಸದೆ ತಂದಿನಕ್ಲ ಒಂಜಿ ವಾರಡು ರಿಸಲ್ಟ್ ಬೈದಿನೊಂಡು ಬ್ಯೂಟಿಫುಲ್ ಎಕ್ಸ್ಪೀರಿಯನ್ಸ್ 2 ವಾರಡು ರಿಸಲ್ಟ್ ಬೈದಿನೊಂಡು 3 ವಾರಡು ರಿಸಲ್ಟ್ ಬೈದಿ ಒಂದು ಪೂರ ಅಕಲು ಮಂತಿನ ಎಡ್ಡೆ ಕಾರ್ಯ ಐಡ್ದಕ ಮ್ಯಾನಿಫೆಸ್ಟ್ ಮನ್ಪುನಾಗ ಪಾಸಿಟಿವ್ ಆದ ವೈಬ್ರೇಷನ್ ಅಲ್ಪ ಕೊರ್ಪೇರು ಕೆಲದಕ್ಲು ಯಾನ್ ಕೊರ್ತಿನೇನು ನೋಟ್ಸದಲಕ ಬರೆಯಂದಿಲ್ಲೇರು ರಿಸಲ್ಟ್ ನನ್ನೆಲ್ಲ ಬೈಜಿಂದು ಪನೊಂದುಲ್ಲೇರು 21 days ಆಂಡು ಮೇಡಮ್ ಎಂಕ್ಲೆ ಬೈಜಿಂದು ನಿಕ್ಕಲ ಡಿವೈನ್ ಟೈಮಿಂಗ್ ಬನ್ನಾಗ 100% 100 ಆತು ಫಲಿತಾಂಶ ಅಂತೂ ಅದ್ಭುತವಾದಪ್ಪುಂಡು ದಿನ ಅಂಚಿಂಚಾವು ಆಂಡ ತಿಕ್ಕುನ ರಿಸಲ್ಟ್ ಮಾತ್ರ 100% ಪಕ್ಕ ಅವಂತೂ ಪಕ್ಕ 100% ಗ್ಯಾರಂಟಿ ಯಾನು ಲಾಸ್ಟ್ ಟೈಮ್ ಯಾನು ಅದ್ಭುತ ಪವಾಡ ಪಂದ್ಯಾನು ಎನ್ನೊಂದು ಯಶೋದಮ್ಮನೆಲ್ಲ ಪಂಡೆ ಮಸ್ತ್ 6 ಇಂಕು ಸ್ಟಾರ್ಟಿಂಗ್ ಪಾತೆರ್ನಾಗ ಇತ್ತಿನಂಚಿನ ಅರ್ನ ವಾಯ್ಸ್ ಬಕ್ಕ ಇತ್ತೆಂಗ್ ಪ್ರತಿ ಸಲ ಆಡಿಯೋ ಮೆಸೇಜ್ ಕಡಪುರೇರು ಅರೆನ ಲೈಫ್ ಡೈನ ಎಂಚಿನ ಪೂರ ಎಂಗ್ ಪನಿಯರ ಆಪುಜಿ ದಯಪಂಡ ಅರ್ನ ಫ್ಯಾಮಿಲಿ ದಕ್ಲ ತೂ ಒಂದು ಉಪ್ಪಿರಿತ್ತೆ ಪ್ರತಿ ಒಂಜಿ ಪನ್ರ ಆಪುಜಿ ಅಂಡ ಚೂರು ಚೂರು ಪನ್ಪೆ ಅರ್ನ ಆ ಒಂಜಿ ಹ್ಯಾಪಿನೆಸ್ 100% ಯೂನಿವರ್ಸ್ನ ನಂಬೇರು ಅರೆಗ ಆತ್ ರಿಸಲ್ಟ್ ಎಡ್ಡೆನೆ ಬೈದನು ಅರ್ನ ಫಸ್ಟ್ ರೀತಿನ ಅರ್ನ ಟೆನ್ಷನ್ದ ಪಾತೆರ ಐಡ್ದಕ್ಕೆ ಇತ್ತಿನ ಟೆನ್ಷನ್ದ ಒಂದು ಹ್ಯಾಪಿನೆಸ್ ಪಾತೆರ್ನ ಎಂಡ ಪೂರ ಎನ್ನ ಆಡಿ ಮೆಸೇಜ್ ಆತ ಹ್ಯಾಪಿನೆಸ್ ಉಲ್ಲೇರು ರೆಡ್ಡನೆ ಪಂಡ ಎನ್ನೊಂಜಿ ಕುಡೊಂಜಿ ಒಂಜಿ ಏನ್ ಪಂದಿತ್ತೆ ಕೋರ್ಟ್ ಕೇಸದ ಅರೆಗ್ಲ ರಿಸಲ್ಟ್ ಬೈತನು ಮಸ್ತ್ ಪಂಡ ಮಸ್ತ್ ಖುಷಿ ಟುಲ್ಲೇರು ಆರ್ಲ ಇತ್ತೆ ಕುಡೊಂಜಿ ನೆಕ್ಸ್ಟ್ ಒಂಜಿ ಅರೆಗೊಂಜಿ ಕುಡೊಂಜಿ ಎಂಚಿನ ಒಂಜಿ ವಿಶ್ವತ್ತೊಂದು ಬೈದಿರು ಅಂಚ ಆರ್ಲೊಂಜಿ 21 days ಕೋರ್ಸ್ ಉಲ್ಲೇರು ಐಡ್ದಕ್ಕ ಒಂಜಿ ಮುರಣಿದ ಇನ್ಶೂರೆನ್ಸ್ ದ ಪಂಡತ ಅರಿಗೆ ರೆಕಗ್ನಿಷನ್ ಬತ್ತನು ಅರ್ನ ಕಮ್ಯುನಿಟಿ ಪೋಸ್ಟ್ ಡ್ಯಾನ್ ಪಾಡ್ದೇನು ನಮ್ಮ ಸೀಮಾ
ಅರ್ನಲ್ ಒಂಜಿ ಬ್ಯೂಟಿಫುಲ್ ಎಕ್ಸ್ಪೀರಿಯನ್ಸ್ ಇಂಕ್ ಶೇರ್ ಮಲ್ದಿರು ಅಂಚೆ ಎತೋ ಜನ ಎಂಡ ಕೋರ್ಸ್ ದೇತೊಂದು ನಕ್ಲು ಅಕ್ಲ ಬ್ಯೂಟಿಫುಲ್ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಲ್ದಿರು ರಿಸಲ್ಟ್ ಎಲ್ಲ ಬೈದಿನ ಅಕ್ಲ ಏತು ದಿನ ರಿಸಲ್ಟ್ ಬೈದಿನಂದಿಲ್ಲ ಪಂತಿರಕ್ಲು ಸೊ ಒಂದು ಮೊಕುಲು ಪೂರ ಪಾಸಿಟಿವ್ ಆದ ನೆಟ್ ಪಾಸಿಟಿವ್ ಆದ ನೆಟ್ ಅಕ್ಲೆಗ್ ಬೇಗ ರಿಸಲ್ಟ್ ಬತ್ತನು ಬಕ್ ಒಂಜಿ ಪನ್ಪ್ಯಾನ್ ನಿಕುಲು ಈ ಒಂಜಿ ಸ್ಪಿರಿಚುವಲ್ ಜರ್ನಿ ಜಪ್ಪನಾಗ ನೆಗೆಟಿವ್ ಥಾಟ್ಸ್ ಕೊರ್ಪನಕ್ಲು ಬರ್ವೇರು ಟಾಕ್ಸಿಕ್ ಜನಕ್ಲು ಬರ್ವೇರು ಅಪಗ ಆ ಒಂಜಿ ಟಾಕ್ಸಿಕ್ ಜನಕ್ಲೇನು ದೂರದಿಲ್ಲೇ ಟೈಪ್ ಮಂತದ ಟಕ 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 ಒತ್ತದು ಇಂಚ ಮನ್ಪರತ ಅಂಚೆನೆ ಇಂಚೆ ಒತ್ತದು ಬರಿಕದಿಲ್ಲೇ ಒಂದಾಲೆ ನಿಕ್ಲೇನು ಈ ಸ್ಪಿರಿಚುವಲ್ ಜರ್ನಿ ಡುಪ್ನಾಗ ಏರು ನೆಗೆಟಿವ್ ಥಾಟ್ಸ್ ಕೊರ್ಪೇರು ಏರು ನೆಗೆಟಿವ್ ಆದ ವೈಬ್ರೇಷನ್ ಬಿಡ್ಪೇರು ಅಕಲೆ ಹಿಡ್ದು ಒಂತೆ ಸಮಯ ದೂರಾಲಿ ಬಕ್ಕ ನಿಕ್ಲೆಗ್ ನಿಕ್ಲ ಇಂಟ್ಯೂಷನ್ ಸ್ಟ್ರಾಂಗ್ ಆಯ್ಬಕ್ಕ ನಿಕ್ಲೆಗೆ ಎದುರ್ದಕ್ಕಲು ಸತ್ಯ ಪನ್ಪೇರ ಸುಳ್ಳು ಪನ್ಪೇರ ನಿಕ್ಲೆಗ್ ಆಪುನಂಚಿನ ಅವಗಡ ಅನಾಹುತ ದುಂಬೆ ಗೊತ್ತಾಪುನು ಐಕ್ ಸಿಕ್ಸ್ತ್ ಸೆನ್ಸ್ ಪನ್ಪೇರು ಸೊ ನಿಕ್ಲೆಗ್ ಒಂದು ಪೂರ ಅದ್ಭುತ ಆಪಿನಿ ಏಪ ಮೆಡಿಟೇಷನ್ ಕುಲ್ಲುನಾಗ ಸ್ಪಿರಿಚುವಲ್ ಜರ್ನಿಗೆ ಜಪ್ಪನಾಗ ಮಾತ್ರ ನಿಕ್ಲ ಒಂದು ಇಂಟ್ಯೂಷನ್ ಸ್ಟ್ರಾಂಗ್ ಆಪುನು ಸೊ ಇತ್ತೆ ನಿಕುಲು ಇನಿತ ಕಮೆಂಟ್ಸ್ ಇಟ್ಪ ನೋಡು ನಿಕ್ಲೆಗೆ ಟ್ವಿನ್ ಫ್ಲೇಮ್ ಆಲ್ರೆಡಿ ತಿಕ್ಕದಿತ್ತೆರ ಅತ್ತು ಸಪ್ರೇಷನ್ ಡುಲ್ಲರ ಅತ್ತು ನನ್ನ ತಿಕ್ಕೊಡ ಪಂಡದು ಇನಿತ ಒಂಜಿ ವಿಡಿಯೋದ ಕಮೆಂಟ್ಸ್ ಇಡ್ಬತ್ತು ಪನ್ಲೆ ಸೊ ನೆಕ್ಸ್ಟ್ ವ್ಲಾಗ್ಡೆನ್ನ ಕಾರ್ಮಿಕ್ ಸೈಕಲ್ ದಪ್ಪುಂಡು ಕಾರ್ಮಿಕ್ ಸೈಕಲ್ ದಕ್ಕಲು ನಿಕ್ಲ ಲೈಫ್ ಇಡ್ ಬರ್ಪಿನಿ ನಿಕ್ಲೆಗೆ ಒಂಜಿ ಲೆಸನ್ ಕೊರ್ರೆ ನಿಕ್ಲೆಗೆ ಒಂಜಿ ಲೆಸನ್ ಕೊರ್ನಾಗ ಮಾತ್ರ ನಿಕ್ಲು ಒಂಜಿ ಸ್ಪಿರಿಚುವಲ್ ಜರ್ನಿ ಬರ್ಪಾರ ಕಾರ್ಮಿಕ್ ಸೈಕಲ್ ದಕ್ಲ ಇತ್ತಿನಕ್ಲೆ ರಿಲೇಶನ್ಶಿಪ್ ಇತ್ತಿನಕ್ಲೆಗೆ ಟಾಕ್ಸಿಕ್ ಜನಕಲು ಹಾಕುನು ಪತ್ತುನು ಪೂರ ಪ್ರತಿ ಒಂಜಿ ಲೊಪ್ಪುನು ಐತ ಬಗ್ಗೆ ನೆಕ್ಸ್ಟ್ ದ ಫ್ರೈಡೆ ಡೇ ಖಂಡಿತವಾದ್ಲ ಪನ್ಪೇನ್ ಶೇರ್ ಮನ್ಪೆ ಸೊ ಇನಿತ ನಿಕ್ಲೆ ಗೊತ್ತಾನತ ಟ್ವಿನ್ ಫ್ಲೇಮ್ ಎಂಚ ಒಪ್ಪುಂಡು ಎಂಚ ಪಂಡದು ಸೊ ನಿಕುಲು ಇತ್ತೆ ಕಂಡುಡುಕ್ಲೆ ಎನ್ನ ಟ್ವಿನ್ ಫ್ಲೇಮ್ ಒಲ್ಪೊಪ್ಪೇರು ದಾದ ಈತ ನೆಟ್ಟ ನಿಕ್ಲೆಗ್ ತಿಕ್ಕದೇರಾ ಅತ್ತು ತಿಕ್ಕದು ಸಪ್ರೇಷನ್ ಉಳ್ಳರ ನಿಕುಲು ಸ್ಪಿರಿಚುವಲ್ ಜರ್ನಿ ಆಯ್ಬಕ್ಕ ನಿಕ್ಲೆಗ್ ಕಂಪ್ಲೀಟ್ ಆದ ನಿಕ್ಲು ಫಸ್ಟ್ ಪ್ರೀತಿ ಮನ್ಪೋಡು ಸೆಲ್ಫ್ ಲವ್ ಮನ್ಪೋಡು ಪ್ಯೂರ್ ಸೋಲ್ ಆದ ಲಕ್ಕನಾಗ ಖಂಡಿತವಾದ್ಲ ನಿಕುಲು ಈ ಮೆಟ್ಟು ಪರ್ಫೆಕ್ಟ್ ಆದುಪ್ಪೋರು ಅಪಗ ಅಂಚಿಡ್ಲ ನಿಕ್ಲನೇ ಒಂಜಿ ಅಂಚಿಡ್ಲ ದೇಹತ ಅಂಚಿಡ್ಲ ಪ್ಯೂರ್ ಆದುಪ್ಪುಂಡು ಬಕ್ಕ ಕೂಡ ರೀಯೂನಿಯನ್ ಆಪುಂಡು ಒಂದಂತೂ 100% ಶ್ಯೂರ್ ಓಕೆ ಸೊ ಅಂಚ ಸೊ ನನ್ನ ನೆಕ್ಸ್ಟ್ ಇನಿ ಫ್ರೈಡೇತ ನನ್ನ ಒಂಜಿ ಮಂಡೇ ಬರು ಇಂಚಪ್ರ ಶಾಪಿಂಗ್ ಐತಾನೆ ಎತ್ತಪ್ರ ನನ್ನ ಒಂಜಿ ಅಷ್ಟಮಿದ ಬರೋದುಂಡತ ಎಲ್ಲಂಜಿದ ಸೊ ಪೂರೇ ಮಾತೆರೆಗಳ ಶ್ರೀಕೃಷ್ಣ ಜನ್ಮಾಷ್ಟಮಿಯ ಹಾರ್ದಿಕ ಶುಭಾಶಯಲು ಎಲ್ಲಂಜಿ ಮಂಡೆ ಬರೋದುಂಡು ನಮ್ಮ ಅಷ್ಟಮಿ ಅಂಚ ದಯಪಂಡ ದುಂಬೆ ಅಡ್ವಾನ್ಸ್ ವಿಶ್ ಮಂದಿ ದಯಪಂಡ ಹೊರರ ಲೇಟ್ ಬರು ಐಕೋಸ್ಕರ ಅಂಚೆನೆ ಎನ್ನೊಂಜಿ ರೆಗ್ಯುಲರ್ ಆದ ಕಮೆಂಟ್ಸ್ ಪಾಡ್ನಾರ್ ನಮ್ಮೊಂಜಿ ಪ್ರಭಾ ರೋಹಿದಾಸ್ ಇಲ್ಲೇರು ಅರ್ನ ಮುರಣಿ ವೆಡ್ಡಿಂಗ್ ಆನಿವರ್ಸರಿ ಆಂಡು ಸೊ ಪ್ರಭಾ ರೋಹಿದಾಸ್ ಇರೆಗ್ ಒಂಜಿ ವೆಡ್ಡಿಂಗ್ ಆನಿವರ್ಸರಿ ಇದ್ದ ಹಾರ್ದಿಕ ಶುಭಾಶಯಲು ಬಕ್ಕೊಂಜಿ ಗುಡ್ ನ್ಯೂಸ್ ಪನ್ಪೆ ಅವು ದಾದಂದು ಪನ್ನಗೆ 4th ಯೂಟ್ಯೂಬ್ ಪೇಮೆಂಟ್ ಪತ್ಯಾನ ಒಂದು ಪೇಮೆಂಟ್ ನನಗೆ ಖುಷಿತ ವಿಷಯನತ ಸೊ ಮಾತೆರೆಗಲ ಒಂಜಿ ಧನ್ಯವಾದ ಪನ್ಪ್ಯಾನ್ ಸೊ ಮಾತೆರ್ಲ ಒಂಜಿ ನಮ್ಮ ತುಳುನಾಡದ ಜನಕುಲು ಮಾತೆರ್ಲ ಎಂಕ್ ಒಂಜಿ ಸಪೋರ್ಟ್ ಮಲ್ದೇರು ಅಂಚಿನ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತೊಂದಿರ್ಲೇರು ಸೊ ಯಾನಲ ನಿಕ್ಲಿಗೆ ಒಂಜಿ ಪ್ರಾಮಿಸ್ ಮನ್ಪೆ ಎನ್ನಡದ ಆಪುನಂಚಿನ ಹೆಲ್ಪ್ ಯಾನು ಉಂದೇಟ್ ನಿಕ್ಲೆಗ್ ಯೂನಿವರ್ಸ್ದ ಬಗ್ಗೆ ನಾಲೆಜ್ ಬಕ್ಕ ಸ್ವಿಚ್ ಬೋರ್ಡ್ ಪೂರ ಪಬ್ಲಿಕ್ ಆದ ಕೊರ್ಪುನಂಚಿನ ಫ್ರೀ ಆದ ಉಪ್ಪುಂಡು ಸೊ ಏತೋ ಜನ ಐತ ಎಂಡ ಕೋರ್ಸ್ ಮನ್ಪಂದೆ ಪಬ್ಲಿಕ್ ಆದ ಕೊಡ್ತಿನ ಒಂದೇಟು ಫ್ರೀ ಆದ ದೇತೊಂದಿನೆಟ್ ಏತೋ ಜನ ಉಪಯೋಗ ಪಡೆತಿನಕ್ಲುಲ್ಲೇರು ಸೊ ಅಂಚಾದುಪ್ಪುನಗ ಎಂಕ್ ಆಯ್ನಾತ್ ನನ್ನಲಾತ್ ನಿಕ್ಲು ಸಪೋರ್ಟ್ ಮನ್ಪುಲೆ ನನ್ನಲಾತ್ ಎನ್ನ ಒಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಪ್ಪಗ ಎಂಕ್ಲ ಒಂಜಿ ಖುಷಿ ಆಪುಂಡು ಎಸ್ ಯಾನೊಂಜಿ ಕಲ್ಪಾಯಿನ ವಿದ್ಯೆಗೆ ಎಂಕ್ ಮುಕ್ಕಲು ದೀಕ್ಷೆ ರೂಪೋಡು ಎನ್ನ ಒಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತೊಂದು ಉಪ್ಪಿರಂದ ಆಪುಂಡು ಅಂಚ ಸೊ ಬಕ್ಕ ಕೊಡೊಂಜಿ ದಾದಂದು ಪನ್ನಗ ಎಂಕ್ ಏತ್ ಬತ್ತದುಪ್ಪುಂದು ನಿಕ್ಲು ಒಂಜಿ ಕ್ಯೂರಿಯಾಸಿಟಿ ಉಪ್ಪುಂಡು ಹೆಚ್ಚಿನಕ್ಲೆಗ್ ಉಪ್ಪುಂಡು ಏತ್ ಬತ್ತದುಪ್ಪುಂದು ಎನ್ನ ಒಂಜಿ 2.5 ವರ್ಷದ ಜರ್ನಿಡ್ ಎಂಕ್ ಯಾನು ಮೂಜಿನೆ ಸಲ ಅದು ಒಂದು 4ನೇ ಯೂಟ್ಯೂಬ್ ಪೇಮೆಂಟ್ ಓಕೆ 4th ಯೂಟ್ಯೂಬ್ ಪೇಮೆಂಟ್ ಸೊ ಈ ಸಲ ಯಾನು ಒಂತೆ ಫಸ್ಟ್ ಆ ಮೂಜಿ ಯೂಟ್ಯೂಬ್ ಪೇಮೆಂಟ್ ಒಂತೆ ಜಾಸ್ತಿಯೇ ಪತ್ತದ ಯೂಟ್ಯೂಬ್ ಪೇಮೆಂಟ್ ಅವು ಏತಂದು ಪನ್ನಗ ಎನ್ನ ಮಲ್ಲ ಮಗ ಇತ್ತೆ ಫೈನಲ್ ಇಯರ್ ಡಿಗ್ರಿ ಓಕೆ ಸೊ ಆಯ್ನ ಯಾನು ಪ್ರತಿ ಸಲ ಆಯ್ನ ವರ್ಷದ ಫೀಸ್ ಕಟ್ಟನಾಗ ಯಾನು 2 ಇನ್ಸ್ಟಾಲ್ಮೆಂಟ್ ಮಂತದ ಕಟ್ಟುವೆ ಸೊ ಐತ ಫಸ್ಟ್ ದ ಇನ್ಸ್ಟಾಲ್ಮೆಂಟ್ ದ ಕಾಸದ ಆತ್ ಫಸ್ಟ್ ಇನ್ಸ್ಟಾಲ್ಮೆಂಟ್ ದ ಪೇಮೆಂಟ್ ದಾತ ಎಂಕ್ ಬೈದನು ಇತ್ತೆ ನಿಕ್ಲು ಗೆಸ್ ಮನ್ಪುಲೆ ಇತ್ತೆ ಏರು ಕಮೆಂಟ್ಸ್ ಎಂಕ್ ಏತ್ ಬತ್ತದುಪ್ಪು ಪಂಡದು ಕರೆಕ್ಟ್ ಪನ್ಪರ್ತಲ್ಲ ಅಕಲ ಯಾನು ಪಿನ್ ಕಮೆಂಟ್ ಮನ್ಪೆ ಇತ್ತೆ ನಿಕ್ಲು ಪನ್ನೆ ಎಂಕ್ ಈ ಸಲ ಏತ್ ಬತ್ತದುಪ್ಪು ಪಂಡದು ಪನ್ನೆ
ಕರೆಕ್ಟ್ ಪನ್ನಕ್ಲ ಒಂಜಿ ಕಮೆಂಟ್ ನಾನು ಪಿನ್ ಮನ್ಪೆ ಓಕೆ. ಸೊ ನಿಕುಲು ಇತ್ತೆ ಗೆಸ್ ಮನ್ಪಲೆ ಎಂಕಿ ಸಲ ಏತು ಬತ್ತದು ಪೊಂದು ಎನ್ನ ಮುರಣಿದ ಒಂಜಿ ವಿಡಿಯೋ ಪಾಡ್ದಿತ್ತ ನನ್ನ ಆ ಕರಾಳ ದಿನಗಳು ಪಂಡದು ಅವು ಒಂಥರ ನಿಕ್ಲಿಗ್ಲ ಮೋಟಿವೇಶನ್ ಆದಪ್ಪುನು. ಎತೋ ಜನ ಡಿಪ್ರೆಷನ್ ಉಪ್ಪಿರು, ಎತೋ ಜನ ಮಸ್ತ್ ಸ್ಟ್ರಗಲ್ ಪಂಡದು ಸುಸೈಡ್ ಅಟೆಂಪ್ಟ್ ಪೂರ ಮನ್ಪೆರೆ ಪೋಪಿರು. ಅಂಚ ಪೂರ ಮನ್ಪೆರೆ ಪೋಚಿ ತುಲೆ ಯಾನ್ ಎನ್ನ ಲೈಫ್ ಏತ್ ಸ್ಟ್ರಗಲ್ ಬತ್ತದು ಯಾನ್ ಇನಿಕ್ ಈ ಸ್ಟೇಜ್ ಉಲ್ಲೆ ಪಂಡದು ನಿಕ್ಲಿಗ್ಲ ತೂತರ್ ನಿಕ್ಲು ಓಕೆ. ಸೊ ಮಸ್ತ್ ಜನ ಎನ್ನ ಕ್ಲಾಸ್ಮೇಟ್ಸ್ ನಕ್ಲು, ಮಸ್ತ್ ಜನ ಎನ್ನ ಇಲ್ಲದ ಕೈತಲ್ದ ನೇಬರ್ಸ್ ನಕ್ಲು ಪೂರ ಎಡ್ಡೆಡ್ಡಿತ್ತಿನಕ್ಲು ಇತ್ತೆಲ್ಲ ಏನನ್ನ ಅಪ್ರಿಷಿಯೇಟ್ ಮನ್ಪಿರು. ದಯಪಂಡ ತುಲೆ ನಮ್ಮ ಬಡವರಾಗಿ ಹುಟ್ಟುವುದು ಅವು ತಪ್ಪತ್ತು, ಆಂಡ ಬಡವರಾಗಿ ಸಾಯೋದು ತಪ್ಪು ಗೊತ್ತಾಂಡ. ನಮ್ಮಕ್ ದೇವರು ನಮಕ್ ಎಬಿಲಿಟಿ ಕೊರ್ನಾಗ ನಮಕ್ ದೇವರು ಒಂಜಿ ಎಟ್ಟೆ ಅದ್ಭುತವಾಯಿನಂಚಿನ ಒಂಜಿ ಶಕ್ತಿ ಕೊರ್ನಾಗ ನಮ್ಮ ಅವೇನು ಒಂಜಿ ಸಾಧಿಸದು ತೂಪೋಡು. ಎತೋ ಜನ ನಮ್ಮ ಒಂಜಿ ಬರ್ಬಾದು ತುಯ್ಯರ ಕಾತೊಂದು ಉಪ್ಪಿರು ಅಂಚಿನಕ್ಲಿದ್ರು ನಮ್ಮ ಒಂಜಿ ಜನ ಅದು ತೂಪೋಡು ಪನ್ಪಿನ ಒಂಜಿ ಉದ್ದೇಶ ಯಾನ್ ಮುರಣಿ ಒಂಜಿ ವಿಡಿಯೋ ಮಲ್ದೀನಿ. ಯಾನ್ ವಾ ಸ್ಟೇಜ್ ಇಡಿತ್ತೆ ವಾ ಏತನೆ ಸ್ಯಾಲ್ರಿ ಇಡಿತ್ತೆ ಐಡ್ದಕ್ಕೆ ಯಾನ್ ಏತು ಪತ್ತದು ಏನಕ್ಕೆ ಯಾನ್ ಏರ್ನಲ್ಲ ಅಂಡರ್ ಇಜ್ಜಂದೆ ಎಂಕ್ ಯಾನೆ ಬಾಸ್ ಅದು ಯಾನ್ ಏತ್ ಇನ್ಕಮ್ ಎನ್ನ ನನ್ನ ಇನ್ಕಮ್ಲ ರಿವೀಲ್ ಮನ್ಪೆ ಆತು ಬೇಗಡ್ ಮನ್ಪು ಜಾನ್ ಒಂತ ಸಮಯ ಪೋಡ್ ಐಡ್ದಕ್ಕೆ ಎನ್ನ ಮಂತ್ಲಿ ಇನ್ಕಮ್ಲ ರಿವೀಲ್ ಮನ್ಪೆನು ಯಾನ್ ಏತ್ ಸಂಪಾದನೆ ತಿಂಗಳು ಮನ್ಪೆ ಪಂಡದಲ್ಲ ಯಾನ್ ನಿಕ್ಲಿಗೆ ರಿವೀಲ್ ಮನ್ಪೆ ಬೇಗ ಪಂಡ ಬಕ ಐಕ್ಲ ಒಂಜಿ ಇಂಕ ಕಂತೊಂದೆ ಪೋ ನಿಕುಲು ತೂದೆ ಪರ ಎನ್ನ ಕೈಟ್ ಪಾಡ್ನ ಪ್ರತಿ ಒಂಜಿ ಒಂದುಲ ಕಟ್ಟವನ್ನು ಪಂಡದು ಅಂಚ ಇನ್ಕಮ್ ರಿವೀಲ್ ಆತು ಬೇಗ ಏನ್ ಮನ್ಪು ಜಾನ್ ಅಂಚ. ಸೊ ನಿಕುಲ್ಲ ಎನ್ನಲಕನೆ ಒಂಜಿ ಸ್ಟ್ರಗಲ್ ಮಂತನಲ್ಲ ಗೀವ್ ಅಪ್ ಮನ್ಪೋಚಿ ಎಸ್ ಹೆಂಗ್ ಕಾಪುಂಡು ಹೆಂಗ್ ಎನ್ನ ಲೈಫ್ ಯಾನ್ ಅಚೀವ್ ಮಂತದೆ ತೂಪ ಪಂಡದು ಒಂಜಿ ನಿಕ್ಲೆಗ್ ನಿಕುಲೆ ಶಪಥ ಮನ್ಪುಲಿ ನಿಕ್ಲೇನಂಗ್ ಪುಟ್ಟಾದಿನ ಅಪ್ಪೆಮ್ಮನ ಒಂಜಿ ಪ್ರೌಡ್ ಫೀಲ್ ಮನ್ಪಾಲಿ ಅಮ್ಮ ಎಸ್ ಯಾನ್ ಈರು ಎನ್ನಿನ ಕನಸನ ನನಸ ಮಂತು ತೂಪ ಪಂಡದು ಒಂಜಿ ನಮ್ಮ ಒಂಜಿ ಬೆಂದದ ಮಂತಿನ ಆ ಕಾಸು ಒಂಜಿ ನಮ್ಮ ಒಂಜಿ ಅಚೀವ್ ಮನ್ಪೋತ ಐತಾತು ಖುಷಿ ಓಲೇಜ್ ಹಾರ್ಡ್ ವರ್ಕ್ ಮಂತನ ಒಂತೆ ಲೇಟ್ ಆವು ಹಾರ್ಡ್ ವರ್ಕ್ ಮಂತನ ಒಂತೆ ಲೇಟ್ ಆವು ನಿಕ್ಲಿಗೆ ತಿಕ್ಕೆರೆ ಆಂಡ ಐತಾತು ಪುಲ್ಪೆನ ಓಲೇಜ್ ಗೊತ್ತಾಂಡ ನಮ್ಮ ಒಂಜಿ ಬೆಂದದ ಹಾರ್ಡ್ ವರ್ಕ್ ಮಂತದ ಆ ಕಾಸಿಡು ನಮ್ಮ ಒಂಜಿ ಸಂಪಾದನೆ ಮಂತದೊಂಜಿ ನಮ್ಮ ಒಂಜಿ ಹೂವ ಇಲ್ಲ ಗೋಲ್ಡ ಎಂಚಿನ ಆಸೆದುಂಡು ಅವೇನು ದೆಪ್ಪನ ಒಂಜಿ ಎದೆ ತಟ್ಟದ ಪನೊಲಿ ಎಸ್ ಯಾನೊಂಜಿ ಹಾರ್ಡ್ ವರ್ಕ್ ಮಂತದ ದೆತ್ತೆ ಟೈಮ್ ಪೋವು ದಿನ ಪೋವು ಆಂಡ ನಿಕ್ಲೊಂಜಿ ಸಾಧನೆ ಮಂತದೊಂಜಿ ತೂಪ ಹೊರತ ನಿಕ್ಲೆಗ ನಿಕ್ಕುಲೆ ಹ್ಯಾಟ್ಸಪ್ ಮನ್ಪುಲಿ ಐದಕ್ಕೆ ಇಂಚಿನಾಡಲ್ಲ ನಿಕ್ಲು ಒಂಜಿ ಲೈಫ್ ಅಚೀವ್ಮೆಂಟ್ ನಿಕ್ಲೆ ಹ್ಯಾಟ್ಸಪ್ ಮನ್ಪುಲಿ ಅಂಚಾದ ಪುನಃ ಎನ್ನೊಂಜಿ ಮೋಟಿವೇಶನ್ ದಾನೆ ಆದಿತ್ತನೆ. ಓಕೆ ಫ್ರೆಂಡ್ಸ್, ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದಿರ್ತುಲಿ ಅಕ್ಲೆ ಮಾತಿರಗ್ಲೆ ನಾ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚನೆ ನಿಕ್ಲ ಮಾತಿರಲ್ಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.